Very good. Om Ajnanatimirandhasya Jnananjana-shalakaya Chakshurunmilitam Yena Tasmai Shri Guruve Namaha. Namo Om Vishnupadaya Krishna Preshtaya Bhutale Srimate Bhaktivedanta Swaminiti Namine. Namaste Saraswate Deve Gauravani Pacharine Nirvisheshaya Shunyavadi Paschatya Deshatarine. Jayo Shri Krishna Chaitanya Prabhu Nityananda Shri Advaita Gadadhara Shri Vasadi Gaura Bhakta Vrinda. Hare Krishna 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 Hare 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 Rama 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 Hare Hare. Hare Krishna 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 Hare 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 Rama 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 Hare Hare. Hare Krishna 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 Hare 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 Rama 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 Hare Hare. Okay. Hare Krishna Mataregla. ನಮ್ಮತ್ತೆ ಕ್ಲಾಸ್ ಸ್ಟಾರ್ಟ್ ಮಲ್ಪುಗ ಲಾಸ್ಟ್ ಗೆ ಒಂಜಿ ರೌಂಡ್ ಜಪ ಮಲ್ತಾ ಇಪ್ಪುಗ ನಮ್ಮ ಕ್ಲಾಸ್ ಮುಕ್ತಾಯ ಮಲ್ಪುಗ ಅವೇ. ಎಸ್. ಹರೇ ಕೃಷ್ಣ. 7th ಚಾಪ್ಟರ್ ಜ್ಞಾನ ವಿಜ್ಞಾನ ಯೋಗ. ಅದೇ ಜ್ಞಾನ ಪಂಡೇಂಚಿನೆ ವಾಟ್ ಇಸ್ ಮೀನ್ ಬೈ ಜ್ಞಾನ? ಜ್ಞಾನ ಪಂಡೆ ನಾಲೆಜ್ ಇತ್ತ ನಮ್ಮ ಬೇತೆ ಬೇತೆ ಟೈಪ್ ದ ನಾಲೆಜ್ ಗೆತೊನ್ನು ಆತೆ ಜೀವನ ಬೇತೆ ಬೇತೆ ಸ್ಕೂಲ್ ಕಾಲೇಜ್ ದಾಯ್ ಪೋಪ ನಮ್ಮ ಜ್ಞಾನ ಗೆತೊನ್ನೆಲ ಅಂದು ಪನ್ಪ ಅಂಡ ಮುಲ್ಪ ಜ್ಞಾನ ವಿಜ್ಞಾನ ಯೋಗ ಪಂಡ ಅಸ್ತದಾದೆ ಅಂದ್ ಮುಲ್ಪ ಕೃಷ್ಣ ನಮಕ್ ಒಂದು ಚಾಪ್ಟರ್ ತೆರಿಪಾತ್ ಕೊರ್ಪರ್ ಒಂಜಿ ಅಧ್ಯಾಯಡ್ ನಮ್ಮ ನಿಜವಾದ ಜ್ಞಾನ ಬೋವು ಅಂದ್ ಆಕ್ಚುಲಿ ನಿಜವಾದ ಜ್ಞಾನ ಬೋವು ದಾದ ನಿಜವಾದ ಜ್ಞಾನ ಭಕ್ತಿ ಏರ್ನ ಬಗ್ಗೆ ಜ್ಞಾನಗೆ ತನ್ನೋದು ಕೃಷ್ಣನ ಬಗ್ಗೆ ಭಗವಂತನ ಬಗ್ಗೆ ಇತ್ತೆ ಭಗವಂತನ ಬಗ್ಗೆ ಏನ್ ಜ್ಞಾನ ಗೆತ್ತೊಂಡ ಇಂಕ್ ದಾದ ತಿಕ್ಕೊಂಡು ಬೆನಿಫಿಟ್ ದಾದ ಗೋಲೋಕ ಗೋಲೋಕ. ಓಕೆ ಗೋಲೋಕ ಪಂಡ ಅಲ್ಪ ಆಯ್ತಾ ಬೊಕ್ಕ ನಮ್ಮ ಒಂದು ಭೌತಿಕ ಜಗತ್ತು ಬೊಕ್ಕ ಗೋಲೋಕದ ಡಿಫ್ರೆನ್ಸ್ ಎಂಚಿನಿ? ಮೂರು ಜನ್ಮ ಒಂದು ಕ್ಲೇಶೋಡ್ ಬರುವ ಜನ್ಮ ಪ್ರತಿ ಜರವೇ ಆದಿದೆ ಅವಳು ಇಚ್ಛೆ ಜನ್ಮ ಮೃತ್ಯು ಅಲ್ಪ ಜನ್ಮ ಮೃತ್ಯು ಇಜ್ಜಿ. ಓಕೆ ಎಸ್ ವೆರಿ ಗುಡ್. ಅವು ಒಂದು ಆಧ್ಯಾತ್ಮಿಕ ಲೋಕ ಅಂಚಾದ್ ನಮ್ಮ ದೇವನ ಬಗ್ಗೆ ತೆರಿನ ದಾದ ಹಾಕೊಂಡು ನಮ್ಮ ಅವು ಗೋಲೋಕ ಕೋಪ ಓ ಗೋಲೋಕ ಅವು ಶಾಶ್ವತಾತಿನ ಒಂಜಿ ದೇವನ ಧಾಮಗ ಕೋಪ. ಅದೇ ದಟ್ ಈಸ್ ವೈ ವಿ ಶುಡ್ ನೋ ಕೃಷ್ಣ ಅಂಚಾದ್ ನಮಕ್ ಕೃಷ್ಣ ಏರಂದ್ ಗೊತ್ತಾವಡು ಕೃಷ್ಣನ ಬಗ್ಗೆ ದಾದ ಒಂಜಿ ವಿಷಯ ಉಂಡು ಅವಳ ಗೊತ್ತಾವಡು. ಸ್ಕ್ರೀನ್ ಶೇರ್ ಮಲ್ಪುವ ಅಪ್ಪುನ ಇಜ್ಜ ತೂಪ ಆಯ್ತಾ ಒಂದ್ ನಿಮಿಷ. ಓಕೆ ಅದ ಮುಟ್ಟ ನಮ್ಮ ಒಂಜಿ 6th ಚಾಪ್ಟರ್ಡ್ ಆಜಿನೇತ ಚಾಪ್ಟರ್ಡ್ ಬೇತೆ ಬೇತೆ ಒಂಜಿ ವಿಷಯನ ನಮ್ಮ ತೂತ ಸ್ಟಾರ್ಟಿಂಗ್ ಅರ್ಜುನ ಎಂಚಿನನ್ ಕೇನ್ವೇರ್ 6th ಚಾಪ್ಟರ್ಡ್ ಕೋಡೆದ ಚಾಪ್ಟರ್ ಸ್ಟಾರ್ಟಿಂಗ್ ಎಂಚಿನನ್ ಕೇನ್ವೇರ್ ನಾನನ್ ಕೇನ್ವೇರ್ ಮಸ್ತ್ ಕಷ್ಟ ನಾವು ಬೊಕ್ಕ ಪಂಪರ್. ಎಸ್ ಆರ್ ಪಂಪರ್ ಆಯ್ತು ದುಂಬು ಸ್ಟಾರ್ಟಿಂಗ್ నుంచి ದಾದನ್ ಕೇನ್ವೇರ್ ಕರ್ಮ ಫಲನ ಬೊಡ್ದು ಮನ್ಪು ಅಂಟದ ಕೆಲಸ ಮಲ್ಪನ ಆಯ್ ಮಲ್ಪನ ಸನ್ಯಾಸಿ ಅತ್ ನಿಜವಾದ ಒಂದು ಕರ್ತವ್ಯ ಸನ್ಯಾಸಿ ನಿಜವಾದ ಸನ್ಯಾಸಿ ಏರು ರೈಟ್. ಎಸ್ ಅಪ್ಪಗ ಕೃಷ್ಣ ಇನ್ಸಿಡೆಂಟ್ ಪನ್ಪೇರೆ ದಾದನ್ ಪನ್ಪೇರೆ ದಾದ ಡೆಫಿನೇಷನ್ ಒಂಜಿ ಕೊಡ್ಪೇರ್ ಪಂಡ 6th ಚಾಪ್ಟರ್ ಐತ ಬೊಕ್ಕಾರ ದಾದ ಒಂಜಿ ಪನ್ಪೇರೆ ಓವೆತ್ತ ಎಕ್ಸ್ಪ್ಲನೇಷನ್ ಕೊಡ್ಪೇರೆ. ಯೋಗ ಮನ್ಸದ ಸನ್ಯಾಸ ಪಂಡ ಏನ್ವೇರ
ಅದದ್ ಒಂಜಿ ಜನ ಅವೇ ಪಂಡೆತ. ಪರಮತ ಯೋಗ ಯೋಗದಿಂದ ದಾದ. ಯೋಗ ಒಂಜಿ ಯೋಗ ಪನ್ಪೆರ್ ಅಲ್ಪ. ಓ ಯೋಗದ ಬಗ್ಗೆ ಎಕ್ಸ್ಪ್ಲೇನ್ ಮಾಡ್ತೊಂದಿತ್ತೇರ ಅರ್ಜುನ ಸ್ಟಾರ್ಟಿಂಗ್ ಅರ್ಜುನ. ಅಷ್ಟಾಂಗ ಯೋಗದ ವಿಷಯ. ಅಷ್ಟಾಂಗ ಯೋಗದ. ಇದು ಅಷ್ಟಾಂಗ ಯೋಗ ಕಂಪ್ಲೀಟ್ ಆಪಂದಿನ ಅಕ್ಲೆಗೆ ಏರ್ ಮಾತ ಅಷ್ಟಾಂಗ ಯೋಗ ಸಕ್ಸಸ್ಫುಲ್ ಆಪುಜೇರ್ ಅಕ್ಲೆಗೆ ಕೃಷ್ಣ ಇಂಜಿನಿಯರ್ ಪನ್ಪೇರ್ ಅಕ್ಕಿಲ್ ಒಲ್ಪ ಪೋಪೆರ್ಗೆ ರಡ್ಡ್ ಮೂಜಿ ಟೈಪ್ ಸೊಲ್ಯೂಷನ್ ಕೊಡ್ಪೇರ್ ದಾದಾಪೆರ್ಗೆ ಅಕ್ಲೆ ಅಗುಲು ಸ್ವರ್ಗ ಪೋಪೇರ್ ಒಂಜಿ ಜನ ಸ್ವರ್ಗ ಪೋಪುಂಡು ಬೊಕ ನೆಕ್ಸ್ಟ್ ಬೊಕ್ಕ ಕೂಡ ಮತ್ತೆ ಕೂಡ ಇದು ಭಕ್ತಿ ಕೂಡ ಅಗಿಲ್ ಪಿಂಜ ಬರ್ಪೇರ್ ಓಕೆ ಅವು ಮಾತ ಆಂಡ್ ಆಯ್ತಾ ಬೊಕ್ಕ ಬ್ರಾಹ್ಮಣನ ಫ್ಯಾಮಿಲಿ ಬೊಕ ಲಾಸ್ಟ್ ಕೃಷ್ಣ ದಾದಿ ಪನ್ಪೇರ್ ಬೆಸ್ಟ್ ಓವುಗೆ ಬೆಸ್ಟ್ ಓ ಏರ್ನ ಫ್ಯಾಮಿಲಿ ಪುಟ್ಟುನ ಬ್ರಾಹ್ಮಣರ್ನ ಬ್ರಾಹ್ಮಣರು ವೈಷ್ಣವ ತುಲೆ ಶುಚಿನಾಂ ಶ್ರೀಮತಾಂಗೆ ಶುಚಿನಾಂ ಪಂಡ ಬ್ರಾಹ್ಮಣ ಶ್ರೀಮತ ಪಂಡ ಶ್ರೀಮಂತ ಅವು ರಡ್ಡ್ಲ ಏರೆಗ್ ಜಸ್ಟ್ ಪಾಸ್ ಆತಿನ ಅಕ್ಲೆಗೆ ಪಂಡ ಅಷ್ಟಾಂಗ ಯೋಗ ಅಂಡ್ ಆಲ್ಮೋಸ್ಟ್ A+ ಬರ್ರೆ ಇತ್ತು ನಾನು A+ ಬಕ್ತಿಜಿ ಅಕ್ಲೆಗ್ ವೈಷ್ಣವ ಫ್ಯಾಮಿಲಿ ತಿಕ್ಕೊಂಡು ದಾಯಿಗ್ ಅಂಚ ಪನ್ಪೇರು ಕೃಷ್ಣ ದಾಯಿಗೆ A+ ತಿಕ್ಕುನಕ್ಲೆ ವೈಷ್ಣವ ಫ್ಯಾಮಿಲಿ ಪುಟ್ಟವೇರು ಭಗವಂತ ಕನ್ನಡಿ ಬರಡು ಎಲ್ಲ ಧಾಮ ಬರಡು ಎಸ್ ವೆರಿ ಗುಡ್ ದೇವರನ ಧಾಮಗ್ ಬೇಗ ಬರಾಡು ಅಂದ್ ಎನ್ನದ ಆರು ಬೇಗ ಒಂಜಿ ಒಂದು ಕೊರ್ಪೆರ್ ವೈಷ್ಣವ ಜನ್ಮ ಕೊರ್ಪೆರ್ ಅಕ್ಲೆಗ್ ಮತ್ತೆ ಎಸ್ ವೆರಿ ಗುಡ್ ಈತ್ ಮಾತ ನೀ ಕೇಳ್ಕೊಂಡಾರ ಆಯ್ತಾ ಬೊಕ್ಕ ದೇವೇರ ಭಗವಂತ ನೆಂಚಿನ ಪನ್ಪೆರ ಒಂದು ಭಕ್ತಿ ಯೋಗ ಮಲ್ಪುನನ್ನೇ ಶ್ರೇಷ್ಠ ಮತ್ತೆ ಅವನ್ ಪನ್ಪೆರ್ ದಾಯಿಗ ಎಂಚಪಂಡ ಯೋಗಿನಾಮಪಿ ಸರ್ವೇಷಾಂ ಮದ್ಗತೇರಂತರಾತ್ಮನ ಶ್ರದ್ಧಾವಾನ್ ಭಜತೆ ಯೋ ಮಾಂ ಸ ಮೇ ಯುಕ್ತತಮೋ ಮತಃ ಮತ್ತೆ ಓ ಶ್ರೇಷ್ಠಗೆ ಏರ್ ಭಗವಂತನ ಬಗ್ಗೆ ಜಾಸ್ತಿ ತೆರುವೆರ ಅವತ್ತಂದೇ ದೇವರಿಗೆ ಏರ್ ಪ್ರಣಾಮ ಮಲ್ತ್ ಅರೆಗ್ ಅರ್ಚನೆ ಮಲ್ಪೇರ ಅಕ್ಕಲ ಮಾತ ಯೋಗಿಡ್ಲ ಕರ್ಮಯೋಗಿ ಜ್ಞಾನ ಯೋಗಿ ಅಷ್ಟಾಂಗ ಯೋಗಿಡ್ಲ ಶ್ರೇಷ್ಠ ಏರ್ ಭಕ್ತಿ ಯೋಗಿ ಅಂದ್ ಕೃಷ್ಣ ಪನ್ಪೆರತ್ತೆ ಅಂಚಾದ್ ನಮ್ಮ ದಿನೊಲ ಭಕ್ತಿ ಮಲ್ಪೊಡು ಇತ್ತೆ ಒಂದು ಚಾಪ್ಟರ್ 7ನೇ ಚಾಪ್ಟರ್ ಇತ್ತೆ ಚೂರ್ ಪೂರ್ತ ಬುಕ್ ಸ್ಕ್ರೀನ್ ಶೇರ್ ಮಲ್ಪು ಡೌನ್ಲೋಡ್ ಆವೊಂದುಂಡು ಇತ್ತೆ ಒಂಜಿ ದಾದ 7ನೇ ಚಾಪ್ಟರ್ ಮುಲ್ಪ ತೂಂಡ ಜ್ಞಾನ ವಿಜ್ಞಾನ ಯೋಗ ಇತ್ತೆ ಕೃಷ್ಣ ಒಯ್ತ ಜ್ಞಾನ ಕೊರ್ಪೆರ್ ಮುಲ್ಪ ಲಾಸ್ಟ್ ಚಾಪ್ಟರ್ ನಮ ತೂಯ ಕೃಷ್ಣ ಪನ್ಪೆರ್ ಯೋಗಿನಾಮಪಿ ಸರ್ವೇಷಾಂ ಮದ್ಗತೇರಂತರಾತ್ಮ ಪಂಡ ಭಕ್ತಿ ಯೋಗಿನೇ ಶ್ರೇಷ್ಠ ಮಂಡೆ ಜಾಯಗ ಎಸ್ ಮ್ಯೂಟ್ ಮಲ್ಪೆ ತುಕ್ಕ ಪತ್ತೆರ್ ಇಜ್ಜಂಡ ಎಸ್ ಒಕ್ಕಡೆ ಒಂದು ಫುಲ್ ಕ್ಲಾಸ್ ಡಿಸ್ಟರ್ಬ್ ಆಪುಂಡು ಇತ್ತ ಮುಲ್ಪ ದಾದ ಪನ್ಪೆರ್ ಭಕ್ತಿ ಯೋಗದ ಬಗ್ಗೆ ಎಕ್ಸ್ಪ್ಲೇನ್ ಮಲ್ತೊಂದು ಇಪ್ಪುನ ಕೃಷ್ಣ ಆ ನೆಂಚಿನ ಪನ್ಪೆರ್ ಪಂಡ ಇತ್ತ ಮ್ಯೂಟ್ ಮಲ್ಪುಜಂಡ ಮ್ಯೂಟ್ ಮಲ್ಪು ಕೊಡ್ಪಿ ಮತ್ತೆ ಎಲ್ಲ ಅನ್ಮ್ಯೂಟ್ ಮಲ್ಪರ ಆಪುಜಿ ಬೆಟರ್ ನಾನ್ ಮಾತಾರೆಗ್ಲ ಮ್ಯೂಟ್ ಮಲ್ಪುಡ್ಪ ಎಸ್ ಎಸ್ ದಾದ ಪನ್ಪೆರ್ತೆ ಕೃಷ್ಣ ಒಂದು ದಾದ ಒಂಜಿ ಭಗವದ್ಗೀತೆಡ್ ನಮ್ಮ 7ನೇ ಚಾಪ್ಟರ್ ತೂಪನ ಅವು ಕಂಟಿನ್ಯೂಯೇಷನ್ ಆಫ್ 6th ಚಾಪ್ಟರ್ ಭಕ್ತಿ ಯೋಗ ಶ್ರೇಷ್ಠ ಅಂತ ಪನ್ಪೆರ್ ಐತ ಬೊಕ 7th ಚಾಪ್ಟರ್ ಎಂಚ ಪನ್ಪೆರ್ ಪಂಡ ಒಂದು ಭಕ್ತಿ ಯೋಗದಾದ ಉಂಡು ಅವನ್ ನಮ್ಮ ಎಂಚ ಗೆತೊನೊಲಿ ಹೌ ಕ್ಯಾನ್ ಐ ಅಟೈನ್ ಇಟ್ ಅವನ್ ಎಂಚ ಯಾನ್ ಭಕ್ತಿ ಯೋಗನ ಮುಲ್ಪ ಗೆತೊನೊಲಿ ಅಂದ್ ಕೃಷ್ಣ ಪನ್ಪೆರ್ ನಮಕ್ ಅಂಚಾದ್ ಒಂದು ಚಾಪ್ಟರ್ ದಾದ ಉಂಡು ಅವು ವೆರಿ ಇಂಪಾರ್ಟೆಂಟ್ ಆಯ್ತಾ ಬೊಕ 8th ಚಾಪ್ಟರ್ ಆಯ್ತಾ ಕಂಟಿನ್ಯೂಯೇಷನ್ ತಿಕ್ಕೊಂಡು ದಾಯಿಗ್ ಇಂಚ ಗೊತ್ತಜಿ ಅಂತ
stuck on. Hare Krishna, Krishna Krishna, Hare Hare, Ram Ram, Ram Hare. Hare Krishna, Krishna Krishna, Hare Hare, Ram Ram, Hare. Hare Krishna, Krishna Krishna, Hare Hare, Ram Ram, Hare. Yes, anyway, say mobile share ಮಾಡ್ತಿದ್ದೆ. Okay. Seventh chapter ಜ್ಞಾನ ವಿಜ್ಞಾನ ಯೋಗ. ಇತ್ತೆ ಮುಲ್ಪ 5 ಸ್ಟೇಜ್ ಉಂಡು ಐತ ಕಂಟಿನ್ಯೂಯೇಷನ್ ದಾಯಕ್ ಒಂದು ಭಕ್ತಿ ಸೇವೆತ ಗ್ಲೋರಿಫಿಕೇಶನ್ ಮಾಡ್ಕೊಂಡು ನಮ್ಮ ಎಂಚ ದೇವೆರೆಗ್ ತೆರಿಯೋನೋಡು ಒಕ್ಕ ದೇವೆರೆಗ್ ಏರ್ ಮಾತ ಸರೆಂಡರ್ ಆಪುಜೆರ ಅಕ್ಕಲ್ ಎಂಚಿನ ಆಪೆರ್ ಒಕ್ಕ ದೇವತಾ ವರ್ಷಿಪ್ ದಾದ ಉಂಡು ದೇವತೆನಕ್ಕಲ್ಲ ನಮಕ್ ನಮ್ಮ ದಾಯಿಗ್ ಕೆಲವೇರ್ ದೇವತಾ ವರ್ಷಿಪ್ ಮಲ್ಪೇರ್ ಕೃಷ್ಣನ್ ಬುಡ್ದು ಬಾಕಿ ಮಾತ ದೇವತೆನಕ್ಕಲ್ನ ದಾಯಿಗ್ ವರ್ಷಿಪ್ ಮಲ್ಪೇರ್ ದಾಯಿಗ್ ಆರಾಧನೆ ಮಲ್ಪೇರ್ ಆಲೋ ಮಲ್ಪ ಕೃಷ್ಣ ಮಲ್ಪೇರ್. ಶ್ರೀ ಭಗವಾನ್ ಉವಾಚ ಮಯ್ಯಾಸಕ್ತಮನಾ ಪಾರ್ಥ ಯೋಗಂ ಯುಂಜಂ ಮದಾಶ್ರಯ ಸಂಶಯಂ ಸಮಗ್ರಂ ಯಥಾ ಜ್ಞಾನಸಿ ತತ್ ಶೃಣು. ಇತ್ತೆ ಕೃಷ್ಣ ಪನೊಂದುಲ್ಲೆರ್ ಏನರ್ದು ಜಾಸ್ತಿ ಕೇನ್ಲ ಏಪಲ ಅರ್ಜುನ ಕ್ವೆಶ್ಚನ್ ಕೇನುನ ಭಗವದ್ಗೀತ ಸ್ಟಾರ್ಟಿಂಗ್ ಅಂಡ ಒಂದು ಚಾಪ್ಟರ್ ಅರ್ಜುನ ಒಂಜಿ ಕ್ವೆಶ್ಚನ್ ಲ ಕೇನುಚೇರ್. ಇನ್ಸ್ಟೆಡ್ ಕೃಷ್ಣ ಜಾಸ್ತಿ ಪನೊಂದುಲ್ಲೆರ್ ದಾಯಿಗೆ ನಮಕ್ ಒಂಜಿ ಫೇವ್ರೆಟ್ ಒಂಜಿ ಟಾಪಿಕ್ ಕೊರ್ಪ ಅಪಗ ನಮ್ಮ ದಾದ ಮಲ್ಪ ಐತ ಬಗ್ಗೆ ನಮ್ಮ ಜಾಸ್ತಿ ಪಾತೆರ್ವ ದಾಯಿಗ್ ನಮ್ಮ ಫೇವ್ರೆಟ್ ಟಾಪಿಕ್ ನಮಕ್ ಐತ ಬಗ್ಗೆ ಜಾಸ್ತಿ ಜ್ಞಾನ ಉಂಡು ಐಕೋಸ್ಕರ ಮತ್ತೆ ಅಂಚದು ತತ್ ಶೃಣು ಯಥ ಜ್ಞಾನಸಿ ತತ್ ಶೃಣು ಅಂದ್ ಕೃಷ್ಣ ಬಂದೇರ್. ಜ್ಞಾನಂ ತೇಹಂ ಸ ಜ್ಞಾನಂ ಇದಂ ವಾಕ್ಷ್ಯಾಮಿ ಆಶಿಸ್ತಃ ಯಜ್ಞಾತ್ವಾ ನೇಹ ಭೂಯೋನ್ಯಾತ್ ಜ್ಞಾತ್ವಾಯಂ avasishyate. I shall now declare unto you the full this knowledge, both phenomenal and knowledge. ಒಂದು ಭೌತಿಕ ಬೊಕ್ಕ ಆಧ್ಯಾತ್ಮಿಕ ಜಗತ್ತದ ಎರಡು ನಾಲೆಜ್ ದಾದ ಉಂಡು ಪಂಡ ಎಂಚ ಉಂಡು ಒಂದು ಭೌತಿಕ ಜಗತ್ತದ ಬಗ್ಗೆಲ ನಮಕ್ ತೆರಿಯೋ ನೋಡು ಆಧ್ಯಾತ್ಮಿಕ ಜಗತ್ತದ ಬಗ್ಗೆಲ ತೆರಿಯೋ ನೋಡು ದಾಯಿಗ್ ಎವರ್ ಪ್ರೆಸೆಂಟ್ ಸಿಚುವೇಶನ್ ದಾದ ಉಂಡು ನಮ್ಮ ಒಲ್ಪ ಉಲ್ಲ ಅವಲ ನಮಕ್ ತೆರಿಯೋ ನೋಡು ನಮ್ಮ ಒಲ್ಪ ಪೋವೋಡು ಅವಲ ನಮಕ್ ಗೊತ್ತಾವಡು ಅತ್ತೆ ಇತ ಫಾರ್ ಎಕ್ಸಾಂಪಲ್ ಎಂಕ್ ಮುಂಬೈ ಪೋವೆರ ಉಂಡು ಎಂಕ್ ಯಾನ್ ಒಲ್ಪವುಲ್ಲೆ ಅವಲ ಹೆಂಗ್ ಗೊತ್ತಾವಡು ಅದೇ ಯಾನ್ ಒಲ್ಪವುಲ್ಲೆ ಅವಲ ಹೆಂಗ್ ಗೊತ್ತಾವಡು. ಸೆಕೆಂಡ್ಲಿ ಹೆಂಚಿನೆ ಮುಂಬೈಡ್ ಪೋಡು ಅಪಂಡ ಮುಂಬೈಡ್ ಬಾಂಬೆಡ್ ದಾದ ಮಾತ ಒಂದುಂಡು ಅಪ್ಪದ ಕ್ಲೈಮೇಟ್ ಎಂಚ ಉಂಡು ಅಲ್ಪ ಏರಂಡಲ ಗುರ್ತದ ಕುಲುಲ್ಲೆರ ಯಾನ್ ಒಲ್ಪ ಸ್ಟೇ ಮಲ್ಪುನು ಅತ್ತೆ ಅವ್ ಮಾತಲ್ಲ ಹೆಂಗ್ ಗೊತ್ತಾವಡು ಎಂಚ ಉಂಡವ್ ಪ್ಲೇಸ್ ಅವಲ ಹೆಂಗ್ ಗೊತ್ತಾವಡು ವೈ ಐ ಆಮ್ ಗೋಯಿಂಗ್ ದೇರ್ ಅಂಚದ ಆಧ್ಯಾತ್ಮಿಕ ಒಂದು ಭೌತಿಕ ಜಗತ್ತು ದಾಯಿಗ್ ಗೊತ್ತಾವಡು ಯಾನ್ ಮುಲ್ಪ ಉಲ್ಲೆ ದಾಯಿಗ್ ಉಲ್ಲೆ ಎಂಚಿನೆಕ್ಕುಲ್ಲೆ ಎಂಚಾನ್ ಮುಲ್ಪ ಲೈಫ್ ಬೆಟರ್ ಮಲ್ಪೊಲಿ ಅಂದ ಅವೆನ್ನ ತೂಡು ಬೊಕ್ಕ ಆಧ್ಯಾತ್ಮಿಕ ಜಗತ್ತದ ಬಗ್ಗೆಲ ಹೆಂಗ್ ಗೊತ್ತಾವಡು ದಾಯಿಗ್ ಅವ್ ಎನ್ನ ನಿಜವಾದ ಇಲ್ಲ ಅಂಚಾದ್ ಇಲ್ಲು ಬುಡ್ದೆ ಮುಲ್ಪ ಬೈದೆ ಆಂಡ ಇಲ್ಲು ಎಂಚ ಉಂಡು ಇತ್ತೆ ಎಂಕ್ ಮದತ್ ಪೋತುಂಡು ಅಂಚಾದ್ ಎಂಕ್ ಕುಡವರ ದಾದ ಐತ ಜ್ಞಾನ ಬೋಡು ಐಕಾದ ಆಧ್ಯಾತ್ಮಿಕ ಜ್ಞಾನಲ ನಮಕ್ ಬೋಡು ಭೌತಿಕ ಜಗತ್ತದ ಜ್ಞಾನಲ ನಮಕ್ ಬೋಡು. Why can't many people take up Krishna consciousness? ಇತ್ತೆ ಈ ತಿತ್ತನಲ ಕೆಲವು ಜನಕ್ಕೆ ಕೃಷ್ಣ ಕಾನ್ಶಿಯಸ್ನೆಸ್ ಒಂದ ಕೃಷ್ಣ ಪ್ರಜ್ಞೆ ಆತ ಬರ್ಪುಜಿ. ಇತ್ತೆ ಫಾರ್ ಎಕ್ಸಾಂಪಲ್ ಎಂಚಪಂಡ ಮನುಷ್ಯಾನಾಂ ಸಹಸ್ರೇಷು ಕಶ್ಚಿದ್ ಯತತಿ ಸಿದ್ಧಯೇ ಯತತಮಪಿ ಸಿದ್ಧಾನಾಂ ಕಶ್ಚಿನ್ ಮಾಂ ವ್ಯಕ್ತಿ ತತ್ವತಃ. ಕೃಷ್ಣ ಬಂದ್ಪೆರೆ ಎಂಚಪಂಡ ಮನುಷ್ಯಾನಾಂ ಸಹಸ್ರೇಷು ಇದ ಫಾರ್ ಎಕ್ಸಾಂಪಲ್ ಮಸ್ತ್ ಜನ ಐತ ಮ್ಯಾರಥಾನ್ ದಾದ ಒಂದು ರನ್ನಿಂಗ್ ರೇಸ್ ಅಡತ್ತೆ ಸ್ಟಾರ್ಟಿಂಗ್ ಸಾರ ಜನ ಬರ್ಪೇರ್ ಮ್ಯಾರಥಾನ್ ಪಂಡ ಒಂಜಿ 2 ಜನ ಅತ್ತ ಬಲ್ಪುನ 1000 ಜನ ಒಟ್ಟಿಗೆ ಬಲ್ಪೇರ್ ಎತ್ತೋ ಕಿಲೋಮೀಟರ್ ಬಲ್ಪೇರ್ ಉಂಡು. ಕಶ್ಚಿನ್ ಯತತಿ ಸಿದ್ಧ ಮನುಷ್ಯನಾಂ ಸಹಸ್ರೇಷು ಪಂಡ ಎತ್ತೋ 1000 ಜನ ಬರ್ಪೇರ್ ಅಲ್ಪ ಮತ್ತೆ ಮಾತೆರೆಗ್ಲ ದೇವೇರಿ ಏರಂದು ಗೊತ್ತಾವೋಡು ಮತ್ತೆ ಕೆಲವರು ಪನ್ಪೇರ್ ದಟ್ ಈಸ್ ಜಸ್ಟ್ ಎನರ್ಜಿ ಕೆಲವರು ಪನ್ಪೇರ್ ಅತ್ತತ್ತು ಅವು ಎನರ್ಜಿ ಅತ್ತ ಐಕ್ ರೂಪ ಉಂಡು ಅವು ನಿರಾಕಾರ ರೂಪ ಅಂತ ಪನ್ಪೇರ್ ಕೆಲವರು ಪನ್ಪೇರ್ ಇಜ್ಜಿಜಿ ಐಕ್ ರೂಪ ಉಂಡು ಕೆಲವರು ಪನ್ಪೇರ್ ಐಕ್ ಅವು ರೂಪ ಉಂಡು ಒಂದು ರೂಪ ಉಂಡು ಅಂದ್ ಮಾತ ಮತ್ತೆ ಮಾತೆರ್ಲ ದೇವೇರಿ ಏರಂದು ಗೊತ್ತಾವಡು ಮಾತೆರೆಗ್ಲ. ಇತ್ತ ನಾಸ್ತಿಕನಕ್ಕಲ್ಲ ಅಕ್ಕಲ್ಲ ದೇವೇರ್ ಇಜ್ಜಿ ಅಂದ್ ಪ್ರೂವ್ ಮಲ್ಪೆರೆ ದಾದ ಮಲ್ಪೇರ್ ಅವೆನ್ ಪ್ರಯಾಸ ಮಲ್ಪೆ ಅಂಚಾದ್ ಮಾತೆರ್ಲ
ಎಂಚಿನ ಒಂಜಿ ಸುಪ್ರೀಂ ಗೋಲ್ ದಾದ ಅಲ್ಟಿಮೇಟ್ ಗೋಲ್ ಅವೆನ್ ಆಡೊಂದುಲ್ಲೆರ್ ಮತ್ತೆ ಮನುಷ್ಯನ ಶಾಸ್ತ್ರೇಶು ಯಶ್ಚಿನ್ಕತೆ ಯತತಿ ಸಿದ್ಧಯ ಪಂಡ ಎತೋ ಜನ ಪ್ರಯಾಸ ಮಲ್ತೊಂದುಲ್ಲೆರ್ ದುಲೆ ಔಟ್ ಆಫ್ ಮೆನಿ ಥೌಸಂಡ್ಸ್ ಆಫ್ ಮೆನ್ ಒನ್ ಮೇ ಎಂಡಿವರ್ ಫಾರ್ ಪರ್ಫೆಕ್ಷನ್ ಒಂಜಿ ಸಾರ ಜನ ಒಂಜಿ ಆ 2 ಜನ ದಾದ ಅಂಚ ಪ್ರಯಾಸ ಮಲ್ಪೊಲಿ ದೇವರನ್ ನಿಜವಾದ ತೆರಿಯೋನರೆ ಇತ್ತೆ ಫಾರ್ ಎಕ್ಸಾಂಪಲ್ ಅಷ್ಟಾಂಗ ಯೋಗಿನಕಲ್ ಮಾತರೆಗ್ಲ ದೇವೇರ್ ತೋಡನ್ನ ಅಂಡ್ ಅಷ್ಟಾಂಗ ಯೋಗಿನಕಲ್ ದಾದ ಮಲ್ಪೆ ಚೂರ್ ಎಂಡಿವರ್ ಚೂರ್ ಪ್ರಯಾಸ ಮಲ್ಪೆ ಭಕ್ತ ಯೋಗನಕಲ್ ಭಕ್ತಲ ಪ್ರಯಾಸ ಮಲ್ತೊಂದುಲ್ಲೆರ್ ಜ್ಞಾನಿಲ ಪ್ರಯಾಸ ಮಲ್ತಂದ್ರೆ ಕರ್ಮಿಲ ಪ್ರಯಾಸ ಮಲ್ತಂದ್ರೆ ಮಾತೆಲ್ಲ ಪ್ರಯಾಸ ಮಲ್ತಂದುಲ್ಲೇರ ಅವು ದೇವೇರಿಗೆ ತೂವೇರ ಅವು ಪ್ರಯಾಸ ಮಲ್ತಾಯಿ ಬೊಕ್ಕ ಕೆಲವರಿಗೆ ಮಾತ್ರ ಸಿದ್ಧಿ ತಿಕ್ಕೊಂಡುಗೆ ಮಾತೆರೆಗ್ಲ ಪರ್ಫೆಕ್ಷನ್ ತಿಕ್ಕುಚ್ ಮತ್ತೆ ಮ್ಯಾರಥಾನ್ ರೇಸ್ ಇಡ್ಲ ಅಂಚನೆ ಮಾತೆರ್ಲ ವಿನ್ನರ್ ಆಯರ ಸಾಧ್ಯ ಲಾಸ್ಟ್ ಗ 1000 ಜನ ಲಾಸ್ಟ್ ಗ 2-3 ಜನ ಮಾತ್ರ ವಿನ್ನರ್ಸ್ ಮತ್ತೆ ಅಂಚ ಸಿದ್ಧಿ ತಿಕ್ಕುಚ್ ಮಾತೆರೆಗ್ಲ ಕೆಲವರಿಗೆ ಸಿದ್ಧಿ ತಿಕ್ಕೊಂಡು ಐಟ್ಲ ಏರ್ ಮಾತ್ರ ಸಿದ್ಧಿ ತಿಕ್ಕದಂಡ ಐಟ್ ಕೆಲವರಿಗೆ ಮಾತ್ರ ದೇವರಿ ಏರಂದ್ ಗೊತ್ತಾಪುನು ಅಂದ ಕೃಷ್ಣ ಮುಲ್ಪ ಪನ್ನೊಂದುಲ್ಲೆರ್ ಹಾರ್ಡ್ಲಿ ಕಷ್ಟಪಟ್ಟದು ಒಂಜಿ ಜನ ಇಜಿನ 2 ಜನಕ್ ಮಾತ್ರ ದೇವರಿ ಏರಂದ್ ನಿಜವಾದ ಗೊತ್ತು ನಿಜಿನ ಮಾತೆರೆಗ್ಲ ಗೊತ್ತಾಪುಜಿ ಅಂದ್ ಮುಲ್ಪ ಪನ್ನೊಂದುಲ್ಲೆರ್ ವಾಟ್ ಆರ್ ದ 8 ಎಲಿಮೆಂಟ್ಸ್ ಚಾಟ್ ಬಾಕ್ಸ್ ಬರಲೆ ಓ ಮಾತ ಅಷ್ಟ ಧಾತು ಉಂಡು ಓ ಮಾತ ಅಷ್ಟ ಧಾತು ಉಂಡ್ಲೆರ್ ನಿಖಿಲ್ ಚಾಟ್ ಬಾಕ್ಸ್ ಬರಲೆ as an endeavor for perfection and those who have achieved for perfection hardly one knows me in truth and ದೇವರಿಗೆ ಆತ್ ಇಸಿಟ್ ಅರ್ಥ ಮಲ್ಪರೆ ಸಾಧ್ಯ ಆಕ್ಚುಲಿ ನಮ್ಮ ಏತೋ ಭಾಗ್ಯಶಾಲಿ ನಿಜವಾದ ತೂವೆರೆ ಪೊಂಡ ದಾಯಿಗ್ ಪಂಡ ಆತ್ ಇಸಿಟ್ ದೇವೇರಿ ಏರಂದ್ ಮಾತರೆಗ್ಲ ಗೊತ್ತಾಪುಜಿ ಅಂಚಾದ್ ನಮಕ್ ದಾದನ ಒಂಜಿ ಫಲ ಉಂಡು ಐತಾದ್ ಸುಕೃತಿ ತಿಕ್ಕದಂಡ ಐಕೋಸ್ಕರ ನಮ ಮುಲ್ಪ ಬರೊಂದುಲ್ಲ ನಮಕ್ ಏನೊಂದುಲ್ಲ ಕ್ಲಾಸ್ ಕೆಲವರಿಗೆ ಆತ್ ಶ್ರದ್ಧೆ ಇಜ್ಜಿ ಕೆಲವರಿಗೆ ಶ್ರದ್ಧೆ ಇತ್ತಂಡ ಪುರ್ಸೋತಿಜ್ಜಿ ಕೆಲವರು ಪುರ್ಸೋತಿತ್ತಂಡ ಶ್ರದ್ಧೆ ಇಜ್ಜಿ ದೇವರ ನಮಿತ್ತು ದಾದನ ಒಂಜಿ ಅಕ್ಲೆಗ್ ಅಡಚಣೆ ಬರೊಂದುಂಡು ಅವು ಮಾತ ಅಕ್ಕಲ್ ಮಲ್ದಿನ ಕರ್ಮದ ಕಾರಣ ಇತ್ತ ನಮ್ಮ ಕ್ಲಾಸ್ ಬತ್ತು ಕುಲೊಂದುಲ್ಲ ಕ್ಲಾಸ್ ಮಲ್ತೊಂದುಲ್ಲ ಐತ ಕಾರಣದಾದ ದೇವರನ ಬಗ್ಗೆ ದೇವರನ ಅನುಗ್ರಹ ಉಂಡು ಬೊಕ್ಕ ನಮ್ಮ ಅಜ್ಞಾತ ಸುಕೃತಿ ನಮ್ಮ ದಾದನ ಒಂಜಿ ಎಡ್ಡೆ ಕಾರ್ಯ ಮಲ್ದ ನಮಗ್ ಗೊತ್ತಾವಂದೆ ನಮ್ಮ ಎಡ್ಡೆ ಕಾರ್ಯ ಮಲ್ದ ಅಂಚಾದ ನಮ್ಮ ಜ್ಞಾನದ ಒಂಜಿ ಎಡ್ಡೆ ಕಾರ್ಯ ಮಲ್ತದ್ ನಮಕ್ ಇನಿ ದೇವರನ ಬಗ್ಗೆ ತೆರೆಯರ ತಿಕ್ಕದಂಡು ಎಸ್ ಅಷ್ಟದಾತು ಓವ್ ಮಾತಂತೂಕ ಭೂಮಿರ್ ಅಪೋನಲೋ ವಾಯು ಖಮ್ಮನೋ ಬುದ್ಧಿರೇವಚ ಅಹಂಕಾರ ಇತಿ ಎಮ್ಮೆ ಭಿನ್ನ ಪ್ರಕೃತಿ ಅಷ್ಟದಹ ಎಣ್ಮ ಒಂಜಿ ಭೂಮಿ ಬಣ್ಣ ಒಂದು ಭೂಮಿ ಬೊಕ ಅಪೋ ಪಂಡ ಒಂದು ನೀರ್ ಅನಲೋ ಪಂಡ ಅಗ್ನಿ ವಾಯು ಪಂಡ ವಾಯು ಬೊಕ ಖಮ್ ಪಂಡ ಸ್ಪೇಸ್ ಇಜಿನ ಆಕಾಶ ಅಂತ ಪನ್ಪತ್ತೆ ಅವು ಒಂದು 5 ದಾದ ಉಂಡು ಪಂಚಮಹಾಭೂತ ಅವು ನಮಕ್ ತೂವೆರೆ ಟೇಸ್ಟ್ ಮಲ್ಪರ ಕೆಬಿಟ್ ಕೇನರೆ ಅತೆ ನಮಕ್ ತಿಕ್ಕುಂಡು ಭೂಮಿ ಅಪೋ ಅನಲೋ ವಾಯು ಖಮ್ ಒಂದು ದಾದ ಉಂಡು 5 ಭೂಮಿ ಅಗ್ನಿ ವಾಯು ಆಕಾಶ ಬೊಕ್ಕ ನೀರ್ ಒಂದು 5 ದಾದ ಉಂಡು ಅವು ನಮ್ಮ ಇಂದ್ರಿಯ ದಾದ ಉಂಡು ಕೆಬಿ ಕಣ್ಣು ಮೂಗು ಬಾಯಿ ಬೊಕ್ಕ ಸ್ಕಿನ್ ಚರ್ಮ ಐಟರ್ದು ನಮ್ಮ ಅವೆನ್ ಗ್ರಾಸ್ ಮಲ್ಪೊಲಿ ಪಂಡ ಅವೆನ್ ಮುಟ್ಟೋಲಿ ಟೇಸ್ಟ್ ಮಲ್ಪೊಲಿ ಕೇನೊಲಿ ಕೆಬಿಡ್ದು ಟೇಸ್ಟ್ ಬೊಕ್ಕ ಕನ್ನಡದು ತೂವೊಲಿ ಮತ್ತೆ ಅವು ಮಾತ ಮಲ್ಪರೆ ಆಪುಂಡು ಐಟರ್ದೆಲ್ಲ ಜಾಸ್ತಿ ಸೂಕ್ಷ್ಮ ಇಂಚಿನ ಉಂಡು ಅವು ಮನಸ್ಸು ಬೊಕ್ಕ ಬುದ್ಧಿ ಬೊಕ್ಕ ಅಹಂಕಾರ ಇತ್ತ ತೂಲೆ ಒಂದು 5 ಮಹಾಭೂತದಾದ ಉಂಡು ಭೂಮಿ ಅಪೋ ಅನಲೋ ವಾಯು ಖಮ್ ಒಂದು 5 ದಾದ ಪಂಚಮಹಾಭೂತ ಉಂಡು ಅವೇರ್ದು ಈಸಿಲಿ ನಮ್ಮ ಪಿದಾಯ್ ಬರಲಿ ಅತೆ ನಮ್ಮ ಎತ್ತೋ ಜನ್ಮ ಗೆತ್ತೊನ್ನ ಅಪ್ಪಾಗ ಒಂದು ಜನ್ಮ ಗೆತ್ತೊನ್ನಾಗ ನಮ್ಮ ದೇಹ ಮುಲ್ತಿರ್ದೆ ಬರ್ಪುಂಡು ಭೂಮಿ ಅಪೋ ಅನಲೋ ವಾಯು ಖಮ್ ಮತ್ತೆ ಭೂಮಿ ಪಂಡ ಒಂದು ನಮ್ಮ ದಾದ ಒಂಜಿ ತಿನ್ನೊಂದುಲ್ಲ ಐತ ಗ್ರೈನ್ಸ್ ಅನ್ನ ಬೊಕ್ಕ ದಾದ ಒಂಜಿ ನಮಕ್ ಫುಡ್ ದಾದ ಉಂಡು ಅವೆ ನಮ್ಮ ತಿನ್ನೊಂದುಲ್ಲ ಅವು ಭೂಮಿ ಹಿಡ್ದು ಬರೊಂದುಂಡು ಓಕೆ ಬೊಕ್ಕ ಅಪೋ ಪಂಡ ವಾಟರ್ ನಮ್ಮ ದೇಹದ 70% ವಾಟರ್ ಉಂಡು ಪಂದ್ರೆ ಆಯ್ತಾ ಬೊಕ್ಕ ಅನಲೋ ಪಂಡ ಫೈರ್
ನಮಕ್ ಉಲೈ ಟೆಂಪರೇಚರ್ ಮಾತ ಉಂಪುಂಡು ಜ್ವರ ಬರ್ಪುನಾಗ ಇಜಿಂಡ ಜೀರ್ಣ ಆಪೆರ ಅವು ಜಠರಾಗ್ನಿ ಅವು ಮಾತದಾದ ಫೈರ್ ಬೊಕ್ಕ ಏರ್ ವಾಯು ಮತ್ತೆ ಆಕ್ಸಿಜನ್ ಸಪ್ಲೈ ಅಂದುಂಡು ಹಿಮೋಗ್ಲೋಬಿನ್ ಉಂಡು ಅವು ಮಾತ ಇಂಚಿನೆ ವಾಯು ಖಮ್ ಸ್ಪೇಸ್ ನಮ್ಮ ಜೀವದ ಉಲೈ ನಮ್ಮ ದೇಹದ ಉಲೈ ಚೂರು ಸ್ಪೇಸ್ ಲ ಉಪ್ಪುಂಡು ಅವು ಒಲ್ಪಡ್ದು ಬರ ಸಾಧ್ಯ ಉಂಡು ವೈಬ್ರೇಷನ್ಸ್ ಮಾತ ಉಪ್ಪುಂಡತೆ ಉಲೈ ಪುನ ಅವು ಒಲ್ಪಡ್ದು ಬರೊಂದುಂಡು ಅವು ಖಮ್ ಸ್ಪೇಸ್ ಆಕಾಶ ಅವೆಲ್ಲ ನಮ್ಮ ಜೀವದ ಈಸಿಲಿ ಸಪರೇಟ್ ಮಲ್ಪನೆ ಸಾಧ್ಯ ಉಂಟು ನಮ್ಮ ಸೈಪುನಾಗ ಒಂದು ಐನ್ಲ ಉಪ್ಪುಜಿ ನಮ್ಮೊಟ್ಟಿಗೆ ಅವು ಮುಲ್ಪನೆ ಪೋಪುಂಡು ನಮ್ಮ ಬೇತೆ ಒಂಜಿ ದೇಹಗ ಪೋಪ ಮತ್ತೆ ಬೊಕ್ಕ ಮನು ಬುದ್ಧಿ ಅಹಂಕಾರ ಒಂದು ಮೂಜಿದಾದ ಉಂಡು ಅವು ಸೂಕ್ಷ್ಮ ನಮಕ್ ತೋಜುಜ ಮನಸ್ಸು ತೋಜುಂಡ ನಮಕ್ ಮನಸ್ಸನ್ ಕೇನೊಲಿಯ ಮನಸ್ಸನ್ ಟೇಸ್ಟ್ ಮಲ್ಪೊಲಿಯ ಮನಸ್ಸನ್ ತೂವೊಲಿಯ ನಮ್ಮ ಇಚ್ಚಿ ಮನಸ್ಸನ್ ಸ್ಮೆಲ್ ಮಲ್ಪರ ಆಪುಂಡ ಮನಸ್ಸನ್ ಟಚ್ ಮಲ್ಪರ ಆಪುಂಡ ಇಚ್ಚಿ ಸೇಮ್ ವಿತ್ ಬುದ್ಧಿ ಬೊಕ್ಕ ಅಹಂಕಾರ ಅಂಚನ್ ಮೈಂಡ್ ಇಂಟೆಲಿಜೆನ್ಸ್ ಅಂಡ್ ಫಾಲ್ಸ್ ಈಗೋ ಮನಸ್ಸು ಬುದ್ಧಿ ಅಹಂಕಾರ ಚೂರು ಭಂಗ ನಮ್ಮ ದೇಹದ ನಮ್ಮ ಜೀವದ ದೂರ ಮಲ್ಪರ ಲೈಕ್ ನಮಕ್ ನೆಕ್ಸ್ಟ್ ದೇಹ ಬರ್ಪುನ ಇಚ್ಛೆ ಅವು ಇಚ್ಛೆ ಸ್ವಲ್ಪ ಸ್ಟೋರ್ ಆಂದುಂಡು ನಮ್ಮ ಮನಸ್ಸು ನಮ್ಮ ಸೈಪುನಾಗ ದಾದಾಪುಂಡು ನಮ್ಮ ದೇಹ ಮಾತ ಪೋಪುಂಡು ಮುಲ್ಪನೆ ಉಪ್ಪುಂಡು ಅಂಡ ಆತ್ಮ ಪೋಪುಂಡು ಆತ್ಮದೊಟ್ಟಿಗೆ ಮನಸ್ಸುಲ ಪೋಂದುಂಡು ಬುದ್ಧಿಲ ಪೋಂದುಂಡು ಅಹಂಕಾರಲ ಪೋಂದುಂಡು ಅವು ತೋಜುಜಿ ನಮಕ್ ನೆಕ್ಸ್ಟ್ ದೇಹ ಬರ್ರೆ ಕಾರಣ ಇಂಚ ನಮ್ಮ ಇಚ್ಛೆ ಅವು ಇಚ್ಛೆ ಏನ್ ಸ್ಟೋರ್ ಮಲ್ತೊಂದುಲ್ಲೆ ಆತ್ಮನ ಆತ್ಮ ಓಲ ಕೆಲಸ ಮಲ್ಪುಜಿ ಭಕ್ತಿ ಸೇವೆ ಬಿಡ್ದು ಓಲ ಕೆಲಸ ಆತ್ಮಗ್ ಮಲ್ಪರೆ ಗೊತ್ತುಜಿ ಅಪ್ಪಣ್ಣ ಏರ್ ಸ್ಟೋರ್ ಮಲ್ತೊಂದು ಇರುದಿಲ್ಲ ನಮ್ಮ ಇಚ್ಛೆ ಮಾತ ನಮ್ಮ ಅಹಂಕಾರ ಅವು ಮನಸ್ಸು ಬುದ್ಧಿ ಬೊಕ್ಕ ಅಹಂಕಾರ ಸ್ಟೋರ್ ಮಲ್ತೊಂದು ಒಂದುಂಡು ಅಂಚಾದ್ ನಮಕ್ ನೆನೊಂಜಿ ಶರೀರಡ್ ಪೋಯರೆ ಅವು ಹೆಲ್ಪ್ ಮಲ್ಪುಂಡು ನಮಕ್ ಅಂಚಾದ್ ನಮ್ಮ ಆಧ್ಯಾತ್ಮಿಕ ಜಗತ್ತಿಗೆ ಪೋನಾಗ ಮನಸ್ಸುಲ ನಮ್ಮೊಟ್ಟಿಗೆ ಉಪ್ಪುಜಿ ಬುದ್ಧಿಲ ನಮ್ಮೊಟ್ಟಿಗೆ ಉಪ್ಪುಜಿ ಅಹಂಕಾರ ಎಲ್ಲ ನಮ್ಮೊಟ್ಟಿಗೆ ಉಪ್ಪುಜಿ ಆಧ್ಯಾತ್ಮಿಕ ಲೋಕಕ್ಕೆ ಪೋನಾಗ ಆಧ್ಯಾತ್ಮಿಕ ಲೋಕ ಪ್ಯೂರ್ ಓನ್ಲಿ ಸೋಲ್ ಒಂದು ಭೌತಿಕ ಜಗತ್ತು ಒಂಜಿ ದೇಹದ ನನೊಂಜಿ ದೇಹ ಪೋನಾಗ ನಮ್ಮೊಟ್ಟಿಗೆ ಬುದ್ಧಿಲ ಉಂಡು ಅಹಂಕಾರಲ ಉಂಡು ಬೊಕ್ಕ ಮನಸ್ಸುಲ ಉಂಡು ಅಂಚಾದ ಕೆಲವರ ದಾದ ಪನ್ಪೇರ್ ಪೂರ್ವ ಜನ್ಮದ ಮಾತ ನೆನಪ್ ಬರ್ಪುಂಡು ಕೆಲವರಿಗೆ ದಾಯಿಗವ್ ಯಾಪಂಡ ಅವು ಬುದ್ಧಿದಾದ ಉಂಡು ಬುದ್ಧಿ ಪಂಡ ಮೆದುಳು ಅತ್ತು ಬ್ರೈನ್ ಅತ್ತು ಬುದ್ಧಿ ಪಂಡ ಐಟ್ರದಲ ಜಾಸ್ತಿ ಮೆದುಳು ದಾದ ಉಂಡು ಅವು ಬ್ರೈನ್ ದಾದ ಉಂಡು ದಟ್ ಈಸ್ ಜಸ್ಟ್ ಅ ಪಾರ್ಟ್ ಆಫ್ ದಿಸ್ ಬಾಡಿ ನಮ್ಮ ಸೈಪುನಾಗ ಅವಲ ಪೋಪುಂಡು ಬುದ್ಧಿ ಅವು ಅತ್ ಬುದ್ಧಿ ಇಸ್ ಇಂಟೆಲಿಜೆನ್ಸ್ ಅವನ್ ಸಟಲ್ ಮಸ್ತ್ ತೆಳು ಅವು ತೂವರೆಲ್ಲ ಆಪುಜ್ ಅಂಚಾದ್ ಅವು ಬುದ್ಧಿದಾದ ಉಂಡು ನಮ್ಮ ಮೆಮೊರಿ ಮಾತ ಸ್ಟೋರ್ ದೀಪುನ ಅವು ಅಂಚಾದ್ ಕೆಲವೇರೆ ಸಬ್ ಕಾನ್ಶಿಯಸ್ ಮೈಂಡ್ ಅಂತ ಅಂತಾರೆ ಅಣ್ಣ ನಮಗ್ ಗೊತ್ತಂದೈತೆ ದಿನೋಲಯನ್ ಇಲ್ಲಾಗ ಲಾಕ್ ಪಾಡೊಂದಿಲ್ಲ ಇತ್ತೆ ದಿನೋಲ ಎಂಕ್ ಒರ್ಮ ಗಂಟೆಗೆ ಪಿದಾಯ್ ಪೋರಪ್ಪುನು ಯಾನ್ ಇಲ್ಲಾಗ ಲಾಕ್ ಪಾಡ್ದು ಪಿದಾಯ್ ಪೋಪ ಸೇಮ್ ಅಂಚನೆ ಮಲ್ತೊಂದಿಲ್ಲ ಅಂಡ ಒಂಜಿ ದಿನ ಏನ್ ಮಲ್ತೆ ಅಂಚಾನೆ ಅಂಡ ಒಂಜಿ ದಿನ ಅಲ್ಪನೆ ದಾದನ ಒಂಜಿ ಅರ್ಜೆನ್ಸಿ ಬರ್ತಂಡು ಯಾನ್ ಕೀ ಅಲ್ಪನೆ ಬುಡಿಯ ಸೀದಾ ಬಸ್ ಪೋಯೆ ಅಂಡ ಎನ್ ಮನಸ್ಸು ಪನ್ನೊಂದುಂಡು ಹಾ ಈ ಲಾಕ್ ಪಾಡ್ದ ಅಂದ್ ದಾಯಿಗ್ ಬಿಕಾಸ್ ಯಾನ್ ದಿನೋಲ ಪಾಡೊಂದುಂಡೆ ಅಂಚದ್ ಬುದ್ಧಿದಾದ ಮಲ್ತೊಂದುಂಡು ಅವು ಸಬ್ ಕಾನ್ಶಿಯಸ್ ಮೈಂಡ್ ಒಂದು ಟೈಮ್ಗ್ ಲಾಕ್ ಪಾಡುವಲ್ ಮೂಲು ಆಲ್ರೆಡಿ ಸ್ಟೋರ್ ಆಗ್ತನ್ ಅವು ಸಬ್ ಕಾನ್ಶಿಯಸ್ ಮೈಂಡ್ ಆಕ್ಚುಲಿ ಅಲ್ಪ ಲಾಕ್ ಪಾಡ್ದಿಜಿ ಏನ್ ದಿನೋಲ ಪಾಡೊಂದುಂಡೆ ಅಂಚದ್ ಎನ್ನ ಮನಸ್ದಾದ ಪನೊಂದುಂಡು ಇನಿಲೆ ಪಾಡ್ದ ಮೋಸ್ಟ್ಲಿ ಲಾಕ್ ಪಾಡ್ದ ಅವೆನ್ ಇಲ್ಲಾಗ ಲಾಕ್ ಪಾಡ್ದ ಅಂತ ಪನೊಂದುಂಡು ವೈ ಬಿಕಾಸ್ ಸಬ್ ಕಾನ್ಶಿಯಸ್ ಮೈಂಡ್ ಅಂಚನೆ ಉಂಡು ನಮ್ಮ ಸ್ಟೋರ್ ಆದ್ ಅವು ದಾದ ಸ್ಟೋರಿ ಒಲ್ಪ ಸ್ಟೋರ್ ಆಗುಂಡು ಮನೋ ಬುದ್ಧಿ ಮೊಕ್ಕ ಅಹಂಕಾರ ಅಂಚಾದ್ ನಮ್ಮ ಮೃತ್ಯು ಅನ್ನಾಗ ಒಂದು ಭೌತಿಕ ಜಗತ್ತು ದಾದ ಉಂಡು ಪಂಚಮಹಾಭೂತ ಮುಲ್ಪನೆ ಉಪ್ಪುಂಡು ಅಂಡ್ ಮನಸ್ಸು ಬುದ್ಧಿ ಅಹಂಕಾರ ದಾದದ್ದು ಅವು ಆತ್ಮದೊಟ್ಟಿಗೆ ಟ್ರಾವೆಲ್ ಮಲ್ತೊಂದುಂಡು ಅಂಚಾದ್ ನಮ್ಮ ಭಕ್ತಿಯೋಗ ಮಲ್ಪುನಾಗ ಪ್ಲಸ್ ಪಾಯಿಂಟ್ ಆದ ಒಂದು ಮನಸ್ಸು ಬುದ್ಧಿ ಬೊಕ್ಕ ಅಹಂಕಾರ ದೇವೆರೆಗ್ ಕೊಂಡ ಮನಸ್ಸಡ್ ದೇವೆರೆಗ್ ಸಮರ್ಪಣೆ ಮಲ್ತನ ಬುದ್ಧಿನ ದೇವೆರೆಗೋಸ್ಕರ ನಮ್ಮ ಯೂಸ್ ಮಲ್ತನ ಅಹಂಕಾರ ಬುಡ್ದು ನಮ್ಮ ನಿಜವಾದ ಒಂಜಿ ಸ್ವರೂಪ ನಮ್ಮ ಜೀವೇರ ಸ್ವರೂಪ ನಿತ್ಯ ಕೃಷ್ಣನ ದಾಸ ಅಂದ್ ನಮ್ಮ ಅಹಂಕಾರನ್ ಬುಡ್ದು ಕೃಷ್ಣ ನನ್ನ ದಾಸ ಅಂದ್ ಕೃಷ್ಣನ ದಾಸ ಅಂದ ದಾದಾಪು ನಮಕ್ ನಮ್ಮ ಒಂದು
ಮನಸ್ಸು ಬುದ್ಧಿ ಬೊಕ ಅಹಂಕಾರಡ್ಲ ಪಿದೈ ಬರ್ರೆ ಡೆಫಿನೆಟ್ಲಿ ಆವರೆ ಸಾಧ್ಯ ಉಂಡು ಅಂಚ ಅದೊಂದು ಕೃಷ್ಣ ಪನ್ಪೆರ್ ಒಂದು ಆರ್ನ ಒಂಜಿ ಪ್ರಕೃತಿಗೆ ಪರಾ ಪ್ರಕೃತಿ ಇಟ್ಟುಡ್ದಲ ಜಾಸ್ತಿ ಮುಲ್ಪ ಕೃಷ್ಣ ಪನ್ಪೆರ್ ಅಪರ ಇದಸ್ತ್ವಾನ್ಯಂ ಪ್ರಕೃತಿಂ ವಿದ್ಧಿ ಮೇ ಪರಂ ಜೀವಭೂತ ಮಹಾಬಾಹೋ ಯಯೇದಾಂ ಧಾರ್ಯತೆ ಜಗತ್ ಅಪರ್ಯೇಪ್ತಂ ಇತ್ತ ಪರಾಶಕ್ತಿ ನಮತು ಇನ್ಫೀರಿಯರ್ ಅಪರಾಶಕ್ತಿ ನಮತೂಕ ಅಂದ್ ಕೃಷ್ಣ ಪನ್ಪೆರ್ ಒಂದು ಎಡ್ಮದಾದುಂಡು ಅವು ನಾಶ ಇರಲ್ಲ ಸಾಧ್ಯ ಉಂಡತೆ ಅಂಡ ಒಂಜಿ ವಸ್ತುಂಡು ಅವು ನಾಶ ಆಪುಚಿಗೆ ಅವು ನೆತ್ತ ಉಲಾಯ್ ಅವದಾದ ಆತ್ಮ ಮತ್ತೆ ಅಂಚಾದ್ ಕೃಷ್ಣ ಪನ್ಪೆರ್ ಜೀವಭೂತ ಮಹಾಬಾತು ಐತ ಪುದಾರ ಅಪರಾಶಕ್ತಿದ ದೇವರ್ನ ಆ ಪರಾಶಕ್ತಿ ಪುದಾರವು ಅವು ಜೀವ ನಮ್ಮ ಆಕ್ಚುಲಿ ದೇವರನ ಶಕ್ತಿ ಅಂಡ ಇತ್ತದಾದ ಮಲ್ತನ ದೇವರಿಗೆ ಉಲ್ಟ ಉಂಟಲ್ಲ ಅಂಚಾದ್ ನಮಕ್ ಎತ್ತುಕ್ ಭಂಗ ಬರೊಂದುಂಡು ಅವೇ ದೇವರನ ಶಕ್ತಿ ದೇವರಿಗೋಸ್ಕರ ಕೆಲಸ ಮಲ್ತಂಡ ದಾದಾಪುಂಡು ಪ್ರಭುಪಾದ ಒಂಜಿ ಎಕ್ಸಾಂಪಲ್ ಕೊರ್ಪರ್ ಎಂಚ ಪಂಡ ಇತ್ತ ಎನ್ನ ಕೈಗ್ ಪೆಟ್ಟು ತಾಗದುಂಡು ಒಂಜಿ ಬಿರಳಿಗೆ ಇನ್ಫೆಕ್ಷನ್ ಆವೊಂದುಂಡು ಒಂಜಿ ಬಿರಲ್ ದಾದೊಂಡು ಕೈತ ಒಂಜಿ ಬಿರಲ್ ದಾದೊಂಡು ಐಕ್ ಇನ್ಫೆಕ್ಷನ್ ಆವೊಂದುಂಡು ಇನ್ಫೆಕ್ಷನ್ ಪಂಡ ಡಾಕ್ಟರ್ ಪನ್ಪೆರ್ ಒಂದು ಬಿರಲ್ ನನ ಯೂಸ್ ಇಜ್ಜಿನಿಕ್ ದಾಯಿಗ್ ಒಂದು ಇನ್ಫೆಕ್ಷನ್ ಕೊರೊಂದುಂಡು ನಿಕ್ ಬೇನೆ ಕೊರೊಂದುಂಡು ದಾಲೆ ಯೂಸ್ ಇಜ್ಜಿ ಉಂದ ಕಟ್ಟು ಮಲ್ತ್ ಪಿದಾಯ್ ಪಾಂಡ ದಾದಾಪುಂಡು ನಿಕ್ ರಿಲೀಫ್ ತಿಕ್ಕೊಂಡು ನಿಕ್ ಒಂಜಿ ಬೇನೆರ್ದ್ ರಿಲೀಫ್ ತಿಕ್ಕೊಂಡು ಇತ್ತ ಅವು ಬಿರಲಿಗ್ ದಾದಂಡಲ ಯೂಸ್ ಉಂಡ ನಮ್ಮ ಜೀವನಾಡ್ ಇಜ್ಜಿ ಇನ್ ಆಪೋಸಿಟ್ ದಾದ ಮಲ್ತೊಂದುಂಡು ಐತ ವಿರುದ್ಧ ಕೆಲಸ ಮಲ್ತೊಂದುಂಡು ಎಂಕ್ಲ್ನ ಯಾನ್ ಪನ್ಪಿನ ಒಂದು ಬಿರಲ್ ಕೇನೊಡಿತ್ತುಂಡು ಆಕ್ಚುಲಿ ಮತ್ತೆ ಯಾನ್ ಪನ್ಪಿನ ಬಿರಲ್ ಕೇನೊಡಿತ್ತುಂಡು ಅಂಡ ಒಂದು ಬಿರಲ್ ದಾದ ಮಲ್ತೊಂದುಂಡು ಎಂಕೆ ಕಷ್ಟ ಕೊರೊಂದುಂಡು ಅಪಗೆ ಐವನೆ ದೆತ್ತು ಪಿದಾಯ್ ಪಾಡುವ ಅಂಚನೆ ನಮ್ಮ ದೇವರ್ನ ಒಂಜಿ ಭಾಗ ಅಂಶ ಮಮೈವ ಅಂಶ ಜೀವಲೋಕೆ ಎಂಚ ಬಿರೇಲ್ ಕೈತ ಒಂಜಿ ಭಾಗನ ಅಂಚನೆ ವಿ ಆರ್ ದ ಪಾರ್ಟ್ ಅಂಡ್ ಪಾರ್ಸಲ್ ಆಫ್ ಲಾರ್ಡ್ ನಮ್ಮ ಒಂಜಿ ಅಂಶ ದೇವರ್ನ ಆಂಡ ನಮ್ಮ ದಾದ ಮಲ್ತೊಂದುಲ್ಲ ದೇವರನ ಸೇವೆ ಮಲ್ತೊಂದಿಜ್ಜ ದೇವರಿಗೆ ವಿರುದ್ಧ ಆದಿಲ್ಲ ಅಪಾಗ ಇನ್ಫೆಕ್ಷನ್ ಆತಿನ ಬಿರಲ್ ಲೆಕ್ಕ ಬಿರಲ್ದ ಕೆಲಸದಾದ ಕೈದಾದ ಒಂಜಿ ನಮಕ್ ಇಂಡಿಕೇಶನ್ ಕೊರೊಂದುಂಡು ಬಿರಲ್ ಅವೇನ ಮಲ್ಪೊಡು ಆಂಡ ಬಿರಲ್ ದಾದ ಮಲ್ತೊಂದುಂಡು ಇನ್ಫೆಕ್ಷನ್ ಆದ ಅವು ಕೊರ್ತಿನ ಕೆಲಸ ಮಲ್ತೊಂದಿಜ್ಜಿ ರೈಟ್ ಅಂಚಾದ್ ಮುಲ್ಪ ಐಕ್ ದೆತ್ ಪಾಡುವ ನಮ ಅಂಚನೆ ನಮ ಏಪ ದೇವೇರ್ ಪಂತಿನ ದೇವೇರ್ನ ಸೇವೆ ಮಲ್ಪುಜ ಅಪಗ ಮಾಯಾದೇವಿ ನಮನ್ ಒಯ್ತುದು ಪೋಪೆರ್ ಅಂಚಾದ್ ಒಂದು ಅಪರಾಶಕ್ತಿ ಒಂಜಿ ಜೀವದಾದುಂಡು ಅವು ದೇವೇರ್ನ ಒಂಜಿ ಅಂಶ ಆಂಡ ನಮ್ಮ ದೇವೇರ್ಗೋಸ್ಕರ ಕೆಲಸ ಮಲ್ತೊಂದಿಜ್ಜ ಅಪಗ ನಮ್ಮ ಮಾಯಗೋಸ್ಕರ ನಮ್ಮ ಏಪಲ ಇಂಡಿಪೆಂಡೆಂಟ್ ಅವರು ಸಾಧ್ಯ ಐದರ್ ವಿ ಆರ್ ಡಿಪೆಂಡೆಡ್ ಆನ್ ಕೃಷ್ಣ ಆರ್ ವಿ ಆರ್ ಡಿಪೆಂಡೆಡ್ ಆನ್ ಮಾಯಾ ನಮಕ್ ರೆಡ್ಡೆ ಆಪ್ಷನ್ ಒಂಜಿ ಮಾಯಾದೇವಿನ ಶರಣಗ್ ಪೋಪಿನಿ ಇಜ್ಜಿನ ಕೃಷ್ಣನ ಮಾಯಾದೇವಿನ ಶರಣ ಪೋಂಡ ಡಿಸ್ಅಡ್ವಾಂಟೇಜ್ ದಾದ ಪಂಡ ಅಲ್ ದಾಲ ಕೊರ್ಪುಜ ನಿಕ್ಲೆ ಎಕ್ಸ್ಟ್ರಾ ಕೆಲಸ ಕೊರ್ಪಲ್ ಕೃಷ್ಣ ಉಲ್ಟಾ ನಿಕ್ಲೆ ಮೇಂಟೈನ್ ಮಲ್ಪೇರ್ ದಟ್ ಈಸ್ ಅ ಡಿಫ್ರೆನ್ಸ್ ಅಂಚಾದ್ ಮುಲ್ಪ ಒಂದೆನ್ ಪನ್ಪೇರ್ ಐತ ಬೊಕ್ಕ ಕೃಷ್ಣ ಪನ್ಪೇರಿ ಕೃಷ್ಣ ಏರು ಅಂದ ಅವೆನ್ ಫಸ್ಟ್ ಮುಲ್ಪ ಪನ್ಪೇರ್ ಓ ಕಾಂಕರರ್ ಆಫ್ ದ ವೆಲ್ತ್ there is no truth superior to me ಮತ್ತ ಪರತರಂ ನಾಣ್ಯತ್ ಕಿಂತಿ ಜಸ್ತಿ ಧನಂಜಯ ಮೈ ಸರ್ವಂ ಇದಂ ಕೃತಂ ಸೂತ್ರೇ ಮಣಿಗಣ ಇವಾ ಮತ್ತ ಪರತರಂ ನಾಣ್ಯತ್ ಕೃಷ್ಣ ಪನ್ಪೇರ್ ಎನ್ನಡ್ದು ಮಲ್ಲ ಏರ್ಲೆ ಇಜ್ಜರ್ ಮತ್ತ ಪರತರಂ ನಾಣ್ಯತ್ ಅಂದ್ ಕೃಷ್ಣ ಪನ್ಪೇರ್ ಎನ್ನಡ್ದು ಮಿತ್ತಿ ಏರ್ಲೆ ಇಜ್ಜರ್ ಎನ್ನಡ್ದು ಸುಪ್ರೀಂ ಪನ್ಪಿನ ಜನ ಏರ್ಲೆ ಇಜ್ಜರ್ ನೋ ಟ್ರುತ್ ಇಸ್ ಸುಪೀರಿಯರ್ ಟು ಮಿ ಮತ್ತ ಪರತರಂ ನ ಅನ್ಯತ್ ಬೇತೆ ಏರ್ಲ ಅನ್ಯ ಏರ್ಲ ಇಜ್ಜೇರಿ ಎಂಕಲ್ ಬುಡ್ದು ನಾಣ್ಯತ್ ಕಿಂಚಿದಸ್ತಿ ಧನಂಜಯ ಮೈ ಸರ್ವಂ ಇದಂ ಪ್ರೋತಂ ಯಾನ್ ಒಂದು ಮಾತ ಒಂಜಿ ಭೌತಿಕ ಜಗತ್ ಆಧ್ಯಾತ್ಮಿಕ ಜಗತ್ ದಾದ ಒಂಜಿ ತೂವೊಂದುಲ್ಲಾರ ಅವೇನ್ ಮಾತ ಯಾನ್ ಕಂಟ್ರೋಲ್ ಮಲ್ಪ ಎಂಚ ಕಂಟ್ರೋಲ್ ಮಲ್ತೊಂದುಲ್ಲೆ ಸೂತ್ರೆ ಮಣಿಗಣ ಇವ ಅಣ್ಣ ಎಂಕಲ್ ಪರ್ಲ್ಸ್ ದ ಮುತ್ತು ಸರ ತೂತರತೆ ಪರ್ಲ್ಸ್ ದ ಒಂಜಿ ಸರ ಗೆತ್ತೊನ್ಲೆ ಐಟ್ ಪರ್ಲ್ ನೆಕ್ಲೆಸ್ ಐಟ್ ಪರ್ಲ್ ಎಂಚ ಜಾಯಿಂಟ್ ಆವೊಂದುಂಡು ಕೈತಲ್ ಜಾಯಿಂಟ್ ಆವೊಂದುಂಡತೆ ಉಲೈ ಒಂಜಿ ತಿನ್ನತಿನ ಒಂಜಿ ಎಲ್ಯ ನೂಲ್ ಪೋಂದುಂಡು
ಪಂಡ ನೂಲ್ ತೋಜುಂಡ ನಮಕ್ ಇಚ್ಚಿ ಅಂಡ ನಮ ಕಂಕ್ಲೂಡ್ ಮಲ್ಪೆರ ಆಪುಂಡ ಓ ನೂಲ್ ತೋಜೊಂದ್ ಇಜ್ಜಿ ಒಂದು ಸರತ್ತೋಲ ಅಂಚ ಅದು ನೂಲೆ ಇಜ್ಜಿ ಅಂತ ಪಂಡ್ರ ಆಪುಂಡ ಇಜ್ಜಿ ಅವು ಇಜ್ಜಿ ಪಂಡ ನಮ್ಮ ಇಗ್ನೋರೆನ್ಸ್ ದಾಯ ಪಂಡ ನಮ್ಮ ತೂತು ಜಾವ್ ನೂಲನ್ ಅಂಚಾದ್ ನಮ್ಮದಾದ ಕಂಕ್ಲೂಡ್ ಮಲ್ತೊಂದುಲ ನೆತ್ತ ಉಲ ನೂಲ್ ಇಜ್ಜಿ ಅಂಚನೆ ಕೃಷ್ಣ ಬನ್ನೊಂದುಲ್ಲೆರ್ ಎಂಚ ಮುತ್ತುದ ಸರ ಒಂಜಿ ಮೋತಿ ಮಾತ ಉಂಡು ಅವು ಒಂಜಿ ನೂಲುದ ಆಧಾರದ ಮಿತ್ ಕೈತಲ್ ಕೈತಲ್ ಉಂತುದುಂಡ ಅಂಚನೆ ಒಂದು ಫುಲ್ ಬ್ರಹ್ಮಾಂಡ ಆಧ್ಯಾತ್ಮಿಕ ಲೋಕ ಬೊಕ ಭೌತಿಕ ಲೋಕ ಮಾತ ತನ್ನಾತಿಗೆ ಉಂತುನೆಕ ತೋಜುಂಡು ಅಂಡ್ ಐತ ನೂಲು ಏರ್ ಕೃಷ್ಣ ಸೂತ್ರೆ ಮಣಿಗಣ ಇವ ಸೂತ್ರೆ ಪಂಡ ನೂಲು ಮಣಿಗಣ ಇವ ಪಂಡ ಪರ್ಲ್ಸ್. Of all that material and all that is spiritual in this world, no force is certain. I am both its origin and delusion. ಒಂದು ಭೌತಿಕ ಜಗತ್ತುಡ ದಾನ ಮಾತ ತೂಪ ಬಿಗಿನಿಂಗ್ ಬೊಕ ಎಂಡ್ ಕೃಷ್ಣ ಇಂತ ಕೃಷ್ಣ ಬೇತೆ ಬೇತೆ ಒಂಜಿ ಭೌತಿಕ ಜಗತ್ತದ ಒಂಜಿ ಎಕ್ಸಾಂಪಲ್ ಕೊರ್ದು ಸ್ವಲ್ಪ ಪನ್ನೊಂದಲ್ಲ ರಸೋಹಮಪ್ಸು ಕೌಂತೆಯ ಪ್ರಭಾಸ್ಮಿ ಶಶಿ ಸೂರ್ಯಯೋ ಪ್ರಣವ ಸರ್ವ ವೇದೇಶು ಶಬ್ದಾಕೆ ಪೌರುಷಂ ಋಷು ರಸೋಹಂ ಅಪ್ಸು ಕೌಂತೆಯ ಪಣೆಂಚಿನೆ ಅಪ್ಸು ಪಂಡ ನೀರಡ್ ರಸ ಕೃಷ್ಣಗೆ ನಮ್ಮ ಮಾತ ನೀರ್ ಪರ್ಪ ಕ್ಲಾಸ್ ತುಂಬಿ ಯಾರ್ಲ ನೀರ್ ಪರ್ಯ ಪಣ ಕೃಷ್ಣನ ನೆನಪಂಡ ಇಚ್ಚಿ ಕೃಷ್ಣ ದಾಯಿಗ್ ಮಲ್ಪ ಒಂದು ಮಾತ ಒಂಜಿ ಎಕ್ಸಾಂಪಲ್ ಕೊರೊಂದಿಲ್ಲ ಯಾರು ಪಂಪೆ ಪ್ರಭಾಸ್ಮಿ ಶಶಿ ಸೂರ್ಯ ಶಶಿ ಪಂಡ ಚಂದ್ರ ಸೂರ್ಯ ಚಂದ್ರ ಬೊಕ್ಕ ಸೂರ್ಯನ ಒಂಜಿ ಲೈಟ್ ಕಿರಣದಾದ ಉಂಡು ಅವು ಯಾನ್ ಅಂದ್ ಕೃಷ್ಣ ಪನ್ನೊಂದುಲ್ಲೆ ಪ್ರಣವ ಸರ್ವ ವೇದೇಶು ಪ್ರಣವ ಪಂಡ ಓಂಕಾರದಾದ ಉಂಡು ಮಾತ ವೇದ ಉಪನಿಷದದಾದ ಒಂಜಿ ಸ್ಟಾರ್ಟಿಂಗ್ ಓಂ ಅಂದ್ ಬರ್ಕೊಂಡು ಆ ಓಂ ದಾದ ಉಂಡು ಅವು ಕೃಷ್ಣಗೆ ಬೊಕ್ಕ ಶಬ್ದಾಕೆ ಪೌರುಷಂ ಋಷು ಪಂಡ ಒಂಜಿ ಶಬ್ದಾಕೆ ಪಂಡ ಆಕಾಶಡ್ ದಾದ ಉಂಡು ಶಬ್ದ ವೈಬ್ರೇಷನ್ ದಾದ ಉಂಡು ಅವಲಯಾನ ಬೊಕ್ಕ ಪೌರುಷಂ ಋಷು ಪಂಡ ಒಂಜಿ ನರ ಒಂಜಿ ಹ್ಯೂಮನ್ ಬೀಯಿಂಗ್ ದ ಉಲೈ ದಾದ ಒಂಜಿ ಎಬಿಲಿಟಿ ಪೌರುಷತ್ವ ಉಂಡು ಅವು ಪೌರುಷತ್ವ ಯಾನ್ ಅಂದ್ ಕೃಷ್ಣ ಪನ್ನೊಂದುಲ್ಲೆರ್ ಇತ ದಾಯಿಗಿಂಚ ಪನ್ನೊಂದುಲ್ಲೆರ್ ಕೃಷ್ಣ ಒಂದೊಂಜಿ ಎಕ್ಸಾಂಪಲ್ ದಾಯಿಗ್ ಕೊರೊಂದುಲ್ಲೆರ್ ದಾಯ ಪಂಡ ನಮ್ಮ ಒಂದು ಭೌತಿಕ ಜಗತ್ತದ ಉಲೈ ಉಲ್ಲ ರೈಟ್ ನಮ್ಮ ಮಾತ ಎಲ್ಲ ಭೌತಿಕ ಜಗತ್ತದ ಉಲೈ ಇಲ್ಲ ನಮ್ಮ ಕೃಷ್ಣ ಆಧ್ಯಾತ್ಮಿಕ ಲೋಕಡಿತ ನಾವು ಕೃಷ್ಣ ತೋಜುವೇರ ಇಚ್ಚಿ ನಮ್ಮ ಆತ ಅಡ್ವಾನ್ಸ್ ಆತಜ ಕೃಷ್ಣನ್ ತೂಪಿನ ಆತ ಅಡ್ವಾನ್ಸ್ ಆತಜ ಕಣ್ಣಾರೆ ನಮ್ಮ ಐತ ಪೇಂಟಿಂಗ್ ತಗೊಂಡಿಲ್ಲ ವಿಗ್ರಹ ತಗೊಂಡಿಲ್ಲ ಆತೆ ಕೃಷ್ಣನ ಒಂಜಿ ರೂಪನ್ ಅಂಚಾದ್ ನಮಕೊಂದು ತೋಜುಜ ಅಂಚಾದ್ ಕೃಷ್ಣ ಭೌತಿಕ ಜಗತ್ತನ್ ಯೂಸ್ ಮಲ್ತ್ ನಮ್ಮ ಎಂಚ ಕೃಷ್ಣಗ್ ಥಿಂಕ್ ಮಲ್ಪೊಲಿ ಇತ್ತ ಭಕ್ತನ ಅಕಲೆನ್ವೇರ್ ಅಕಲ್ ನೀರ್ ಪರ್ನಾಗ ಅಕಲೆನ್ವೇರ್ ಓ ಕೃಷ್ಣ ಭಗವದ್ಗೀತಾಡ್ 7.8 ಅರ್ಪಣ್ಣೆರ್ ರಸೋಹಂ ಅಪ್ಸುಕೊಂತೆಯ ಓ ಅಂಚಾದ ಯಾನ್ ಒಂಜಿ ನೀರ್ ಪರೊಂದಿಲ್ಲ ಐತ ರಸದಾದ ಒಂದು ಸ್ವೀಟ್ನೆಸ್ ಪ್ಯೂರ್ ನೀರ್ಗೆ ಏಪಲ ಒಂಜಿ ಸ್ವೀಟ್ ಆತಿನ ಒಂಜಿ ಗುವೆಲ್ದ ನೀರ್ ಇತ್ತದ ಗುವೆಲ್ದ ನೀರ್ ದುಂಬುದ ಗುವೆಲ್ದ ನೀರ್ ಇಜಿನ ನದಿತ ನೀರ್ ನಮ್ಮ ಪಂಡಿತ್ತಂಡ ನಮಗ್ ಗೊತ್ತಿಪ್ಪು ಒಂಜಿ ಟೈಪ್ ದ ಎಡ್ಡೆ ಸ್ಮೆಲ್ ಎಲ್ಲ ಇಪ್ಪುಂಡೈಕ್ ಬೊಕ ಎಡ್ಡೆ ಒಂಜಿ ಟೇಸ್ಟ್ ಲ ಬರೊಂದಿತ್ತದ ಮತ್ತೆ ದುಂಬುದ ನೀರ್ ಮಾತ ಇತ್ತದ ನೀರ್ ಮಾತ ಕೆಮಿಕಲ್ ಇವನ್ ಬರ್ಸಡ್ಲ ಕೆಮಿಕಲ್ ಬರೊಂದಿತ್ತೆ ಮತ್ತೆ ಆನೆ ದುಂಬುದ ನೀರ್ ಒಂಜಿ ಟೇಸ್ಟ್ ಬೊಕ್ಕ ಸ್ಮೆಲ್ ಬರೊಂದಿತ್ತು ನಾವು ಟೇಸ್ಟ್ ದಾದ ಉಂಡು ಅವು ಟೇಸ್ಟ್ ನಮಕ್ ಶಾಂತಿ ಕೊರ್ಪುಂಡತೆ ನಮ್ಮ ಮಸ್ತ್ ಬಾಯಾರಿಕೆ ಅನ್ನಂಗ ನಮ್ಮ ದಾಲ ಪರ್ಣಲ ಸ್ವೀಟ್ ದಾದ ಪರ್ಣಲ ದಾದ ಒಂದು ಆತ್ ಸ್ಯಾಟಿಸ್ಫೈ ಉಪ್ಪುಜಿ ಓ ನಮ್ಮ ನೀರ್ ಪರ್ದು ಸ್ಯಾಟಿಸ್ಫ್ಯಾಕ್ಷನ್ ದೆತೋರ್ ನಾನ ಅತೆ ಒಂಜಿ ತಂಪಾತಿನ ಒಂಜಿ ನೀರ್ ಕೊಂಡ ಬೆಚ್ಚ ಬೆಚ್ಚ ಮಧ್ಯಾಹ್ನ ಒಂಜಿ ತಂಪಾತಿನ ಒಂಜಿ ನೀರ್ ಕೊಂಡ ಏತ ಖುಷಿ ಆಪುಂಡು ಅಂಚಾದ್ ಭಕ್ತನಕ್ಕಲ್ ಅಕಲ್ ಅವ್ ಎನ್ವರ್ಗೆ ಅವ್ ಖುಷಿದಾದ ತಿಕ್ಕೊಂದುಂಡು ನೀರ್ ಪರ್ದ್ ಅವ್ ಕೃಷ್ಣ ಇಂತ ಏರ್ ಮಾತ ನಿರಾಕಾರವಾದಿ ನಕುಲುಲ್ಲೆರ ಅಕ್ಕಲೆಗ್ಲ ಒಂದ್ ಆಕ್ಚುಲಿ ಒಂಜಿ ಪ್ಲಸ್ ಪಾಯಿಂಟ್ ದಾದ ಪಂಡ ಅಕ್ಕಲ್ ದೇವರಿಗೆ ಆಕಾರ ಇಜ್ಜಿ ಅಂತ ಪನ್ಪೆ ದೇವರು ಮಾತ ಕೊಡಿಟ್ಟುಲ್ಲೆ ದೇವರು ಪ್ರಕೃತಿ ಇಡುಲ್ಲೇರ ಅಂತ ಪನ್ಪೆ ಅಂಚಾದ್ ಕೃಷ್ಣ ಪನ್ಪೆರ ಯಾನ್ ಪ್ರಕೃತಿಗ್ಲ ಒಲ್ಲೆ ಯಾನ್ ಅವ್ಯಕ್ತ ಸ್ವರೂಪಡ್ಲ ನಿಕ್ಲನ ಕೈತಲೆ ಒಲ್ಲೆ ಆಂಡ ವ್ಯಕ್ತ ಸ್ವರೂಪಡ್ಲ ಯಾನೊಲ್ಲೆ ಭಕ್ತನಕ್ಕಲ್ ಅವು ವ್ಯಕ್ತ ಸ್ವರೂಪವು ವಿಚ್ ಇಸ್ ಸುಪೀರಿಯರ್ ಕೃಷ್ಣನ ಒಂಜಿ ವ್ಯಕ್ತ ಸ್ವರೂಪ ನಕ್ಕಲ್ ಪೂಜೆ ಮಾಡ್ಪೇರ್ ಆಂಡ ನಿರಾಕಾರವಾದಿನಕಲ್ ಅವ್ಯಕ್ತ ಸ್ವರೂಪನ್ ದೇವರನ್ನ ಪೂಜೆ ಮಾಡ್ಪೇರ್ ಅಂಚಾದ್ ಅವ್ಯಕ್ತ ಸ್ವರೂಪಡ್ ಎಂಚ ಪಂಡ ಕೃಷ್ಣ
ಒಂಜಿ ನೀರದ ಟೇಸ್ಟ್ ಲೆಕ್ಕ ಉಲ್ಲೆರ್ ಬೊಕ್ಕ ಅಂಚಿನ ಮಾತ ಒಂಜಿ ಎಕ್ಸಾಂಪಲ್ ಮುಲ್ಪ ಕೊರ್ಪೇರ್ ಕೃಷ್ಣ ದಯಪಂಡ ಅವ್ಯಕ್ತ ಸ್ವರೂಪ ಏರು ಮಾತ ಪೂಜೆ ಮಲ್ಪೇರ್ ಅಕ್ಕೆಲೆಗೊಂದು ಈಸಿ ಆಪುಂಡು ಅಂದೆನ್ ಅಂಚಾದ್ ವೈ ಸೋ ಸಮ್ ಪೀಪಲ್ ಡು ನಾಟ್ ನೋ ಅಬೌಟ್ ಕೃಷ್ಣ ಕೆಲವೇರಿಗೆ ದೇವನ ಬಗ್ಗೆ ಗೊತ್ತೇ ಆಪುಜಿ ದಾಯಿಗ ಕೆಲವರೆನ್ವೇರ್ ಎಂಚ ಪಂಡ ಯಾನು ಒಂದು ರಿಲಿಜಿಯನ್ ಜನ್ಮಗೆ ತಂದಿಜ್ಜಿ ಅಂಚಾದ್ ಎಂಕ್ ಕೃಷ್ಣ ಏರ್ಪಂದ್ ಗೊತ್ತುಜಿ ಆಂಡ ಅವು ರಿಲಿಜಿಯನ್ ಜನ್ಮದಾಯಿಗೆ ತೊನ್ನಿ ಅದರೊಂಜಿ ಕರ್ಮ ಇತ್ತುಂಡು ಪಿರಾದು ಜನ್ಮಡ್ ಮತ್ತೆ ಅಂಚಾದ್ ಈ ಜನ್ಮಡ್ ಇಂಚಿನ ಒಂಜಿ ಜನ್ಮಗೆ ತೊನ್ಯಾರ್ ಮತ್ತೆ ಅಂಚನೆ ಮತ್ತೆ ಒಂಜಿ ಕಾರಣ ಉಪ್ಪುಂಡು ಅಂಚಾದ್ ನಮಕ್ ಗೊತ್ತುಜಿ ಒಂದು ಭೌತಿಕ ಜಗತ್ತಡ್ ಅವಲ ಮನುಷ್ಯ ಜನ್ಮ ಪುಟ್ಟಿದಾಯಿ ಬೊಕ್ಕ ನಮಕ್ ಗೊತ್ತುಜಿ ಅಂದ್ ಪಂಡ್ರೆ ಇಜ್ಜಿಗೆ ದಟ್ಸ್ ನಾಟ್ ಅವರ್ ಎಕ್ಸ್ಕ್ಯೂಸ್ ಅಂಚಿನ ಎಕ್ಸ್ಕ್ಯೂಸ್ ಓ ಎಂಗ್ ಗೊತ್ತೇ ಇತ್ತುಜಿ ಪಾಪ ಕಾರ್ಯ ಪಂಡ ಇಂಚಿ ನಂದ್ ಎಂಗ್ ಗೊತ್ತೇ ಇತ್ತುಜಿ ನನ್ ಪಂಡ್ರೆ ಆಪುಂಡ ಮನುಷ್ಯ ಬೊಕ್ಕ ಒಂಜಿ ನಾಯಿ ಪನೊಲಿತ್ತ ಓ ಎಂಗ್ ಪಾಪ ಕಾರ್ಯ ಪಂಡ ಇಂಚಂದ್ ಗೊತ್ತಿತ್ತಿಜಿ ಅಂತ ಅವೇನ್ ಅಕ್ಸೆಪ್ಟ್ ಮಲ್ಪೊಯ್ ಆಂಡ ಮನುಷ್ಯ ಅಂಚ ಪಂಡ ಎಂಗ್ ಪಾಪ ಕಾರ್ಯ ಅಂದ್ ಗೊತ್ತಿತ್ತಿಜಿ ಅಂದ್ ಕೆರೋಡ್ ಅಂದ್ ಬೇತೆ ಒಂಜಿ ಮನುಷ್ಯನ್ ಕೆರೋಡು ಅವು ಮಾತ ಒಂಜಿ ಪಾಪ ಕಾರ್ಯ ಆಪುಂಡು ಅಂದ್ ಎಂಗ್ ಗೊತ್ತಿತ್ತಿಜಿ ಅಂದ್ ಪಂಡ ಈವನ್ ನಮ್ಮ ಹ್ಯೂಮನ್ ರೈಟ್ಸ್ ಲಾಲ್ ಅವು ಬುಡ್ಪುಜಿ ದಾಯಿಗ್ ಐಕ್ಲ ಚೂರಂಡಲ ಕಾಮನ್ ಸೆನ್ಸ್ ಉಂಡು ಓ ಸಮ ಓ ತಪ್ಪು ಅಂತ ಅಂಚಾದ್ ಮನುಷ್ಯ ಜನ್ಮ ಬತ್ತಿ ಬೊಕ್ಕ ಎಂಕ್ ಗೊತ್ತುಜಿ ಪನ್ಪಿನ ಒಂಜಿ ಎಕ್ಸ್ಕ್ಯೂಸ್ ಕೊರ್ರೆ ಇಜ್ಜಿಗೆ ಪ್ರಾಣಿ ಕೊರ್ರೆ ಸಾಧ್ಯ ಉಂಡು ಅಂಡ ಮನುಷ್ಯ ಕೊರ್ರೆ ಇಜ್ಜಿ ಆಲ್ ಸ್ಟೇಟ್ ಆಫ್ ಬೀಯಿಂಗ್ ಮತ್ತ ಮಾತ ಒಂಜಿ ಜೀವಲ ಮೂಜಿ ಗುಣಟ್ ಉಂಡು ಅವು ಮಾತವು ಸತ್ವ ರಜೋ ಬೊಕ್ಕ ತಮೋ ಗುಣ ಇನ್ ಒನ್ ಸೆನ್ಸ್ ಎವ್ರಿಥಿಂಗ್ ಬಟ್ ಐ ಆಮ್ ಇಂಡಿಪೆಂಡೆಂಟ್ ಕೃಷ್ಣ ನಮ್ಮ ಮಾತ ಒಂದು ಭೌತಿಕ ಜಗತ್ತುದೊಲ್ಲೆ ಡಿಪೆಂಡ್ ಆದುಲ್ಲ ಒಂದು ಮಾಯಾದೇವಿನ ಒಂಜಿ ಕೈ ಚಕ್ರಡ್ ಆಂಡ ಕೃಷ್ಣ ಅಂಚ ಅತ್ ಕೃಷ್ಣ ಅಲ್ಪ ಒಲ್ಲೆರ್ ಮಿತ್ತುಲ್ಲೆರ್ ಅದೇ ನಮ್ಮ ಲೆಕ್ಕ ಒಂದು ಭೌತಿಕ ಜಗತ್ತದ ನೆಟ್ಟ ಇಜ್ಜೆ ಐಟ್ ಹಿಡ್ದಿಲ್ಲ ಹೈಯ ಪ್ಲಾಟ್ಫಾರ್ಮ್ ಮಿತ್ತುದ ಒಂಜಿ ಪ್ಲಾಟ್ಫಾರ್ಮ್ ಉಲ್ಲೆರ್ ನಾನು ದೇವೇರ ಸ್ವತಃ ಆರು ಮಾಯಾದೇವಿನ್ ಕ್ರಿಯೇಟ್ ಮಾಡಿದೆ ಅಂಚಾದ್ ಮಾಯಾದೇವಿ ಆರ್ನ ಮಿತ್ತ ಅಧಿಕಾರ ಮುಲ್ಪರೆ ಆಪುಜಿ ಅವನ್ ಮುಲ್ಪ ಪನ್ಪೇರು ಆದ್ರೆ ಏನ್ ಮಾತ ಒಂದು ಭೌತಿಕ ಜಗತ್ತದ ಉಲ್ಲೇರ್ ಅಕ್ಲೆಗ್ ಗೊತ್ತಾಪುಜಿಗೆ ಹಾಗೆ ಪರ್ಸನ್ ಓವರ್ಕಮ್ ದ ಕ್ಲಚಸ್ ಆಫ್ ಮಾಯಾ ಇತ್ತ ಮಾಯಾದೇವಿ ಮುಲ್ಪ ಬರ್ತೇರು ಕೃಷ್ಣ ಪನ್ಪೇರು ಮಸ್ತ್ ಒಂಚಿ ಭಂಗ ಉಂಡು ಮಾಯಾದೇವಿ ಇಂತ ಪಿದಾಯ್ ಬರ್ರೆ ಅಂಚಾದ್ ನಿಕಲ್ ಎಂಚ ಬರ್ರೆ ಸಾಧ್ಯ ಉಂಡು ಚಾಟ್ ಬಾಕ್ಸ್ ಬರಲೆ ನಮ್ಮ ಎಂಚ ಒಂಜಿ ಮಾಯಾದೇವಿನ ಒಂಜಿ ಚಕ್ರ ಪಿದಾಯ್ ಬರ್ರೆ ಸಾಧ್ಯ ಉಂಡು ಬಿಕಾಸ್ ಮಾಯಾದೇವಿ ಎಂಚ ಪಂಡ ನಮಗ್ ಗೊತ್ತಾವಂದೆ ಕೆಲವರದಾದ ಪುಂಡು ಕೃಷ್ಣನ ಪುದಾರ್ ಗೆತ್ತೊಂದು ಮಾಯಾದೇವಿ ನಮಕ್ ಫುಲ್ ಮಲ್ಪರ್ ಅಂಚಾದ್ ಆತೊಂಜಿ ಶಕ್ತಿ ಇತ್ತಿನ ಮಾಯಾದೇವಿ ಇವನ್ ಬ್ರಹ್ಮಾಗ್ಲ ಆರ್ ಬುಡ್ತುಜೇರು ಶಿವಾಗ್ಲ ಆರ್ ಬುಡ್ತುಜೇರು ನಮಕ್ ಎಂಚ ಬುಡ್ರೆ ಸಾಧ್ಯ ಉಂಡು ಅಂಚಾದ್ ಎಂಚ ನಮ ಐಟರ್ದ ಪಿದಾಯ್ ಬರೋಲಿ ಮುಲ್ಪ ಕೃಷ್ಣ ಪನ್ಪೇರು ಎಂಚ ಪಂಡ ದೈವಿ ಏಷಾ ಗುಣಮಯಿ ಮಮ ಮಾಯಾ ದುರತ್ಯಯ ಮಾಮೇವಯ ಪ್ರಪದ್ಯಂತೆ ಮಾಯಾ ಮೇ ತಾಂ ತರಂತಿತೆ ದೈವಿ ಏಷಾ ಗುಣಮಯಿ ಒಂದು ಮೂಜಿ ಗುಣದಾದ ಉಂಡು ಕೃಷ್ಣನ ಗುಣ ಕೃಷ್ಣ ಮಲ್ತಿನ ಎನರ್ಜೀಸ್ ಸತ್ವ ರಜೋಬೊಕ ಗುಣ ತಮ ಗುಣ ನಾವೆಂಚ ಉಂಡಿಗೆ ಮಮ ಮಾಯಾ ದುರತ್ಯಯ ಎನ್ನ ಮಾಯದಾದುಂಡು ಮಸ್ತ್ ದುರತ್ಯಯ ಇತ್ತ ನಿಕ್ಲೆಗ್ ಮಲ್ಲ ಒಂಜಿ ಸಮುದ್ರದ ಮಿಡಲ್ ಇತ್ತ ಪೆಸಿಫಿಕ್ ಓಷನ್ ಎಕ್ಸಾಂಪಲ್ ಗೆತ್ತೊನ್ಲೆ ಇತ್ತ ಮಿಡಲ್ ನಿಕ್ಲೆನ್ ಯಾನ್ ಪಾಡ್ದ್ ಬುಡಿಯ ಶಿಪ್ಪುಡು ಪೋಡ್ದು ನಿಕ್ಲೆನ್ ಅಲ್ಪ ಪಾಡ್ದ್ ಬುಡಿಯ ಇತ್ತ ಪಿದಾಯ್ ಬರ್ರೆ ದಾರಿ ತಿಕ್ಕುಂಡ ಇತ್ತ ಅಷ್ಟಾಂಗ ಯೋಗಿ ಬೊಕ ಧ್ಯಾನ ಯೋಗಿ ಬೊಕ ಜ್ಞಾನ ಯೋಗಿ ಅಕ್ಲೆನ್ವರ್ಗೆ ಯಾನ್ ಪಿದಾಯ್ ಬರಲಿ ಎಂಕ್ ಈಜರೆ ಗೊತ್ತುಂಡು ಅಕ್ಲೆಗ್ ಪ್ರಾಸೆಸ್ ಗೊತ್ತುಂಡು ಈಜರೆ ಗೊತ್ತುಂಡು ಅಕ್ಲೆಗ್ ಆಂಡ ದಂಡೆ ತೋಜೊಂದುಂಡ ಪಿದಾಯ್ ಒಲ್ಪ ಬರ್ಪುನನ್ ತೋಜೊಂದುಂಡ ಇಚ್ಚಿ ಮತ್ತೆ ಅಕ್ಲೆಗ್ ದಂಡೆ ತೋಜೊಂದು ಇಚ್ಚಿ ಬೊಕ ಪಿದಾಯ್ ಎಂಚ ಬರ್ರೆ ಸಾಧ್ಯ ಉಂಡು ಅಂಚನೆ ಅಷ್ಟಾಂಗ ಯೋಗಿನ ಅಕ್ಲೆ ಏತ್ಲಾ ಯೋಗ ಮಾಲ್ಪಡಿ ಏತ್ಲಾ ಜ್ಞಾನ ಗೆತ್ತೊನಾಡ್ ಏತ್ಲಾ ಒಂಜಿ ಪರದಾಡಾಡ್ ಮುಲ್ಪ ಆಂಡ ಅಕ್ಲೆಗ್ ದೇವೇರ್ ತಿಕ್ಕೆರ್ ಸಾಧ್ಯ ಇಚ್ಚಿ ದಾಯಿಗ್ ಕೃಷ್ಣ ಪನ್ಪೇರು ಯಾನ್ ಸ್ವತಃ ಬತ್ತ ನಿಕ್ಲೆಗ್ ಪಿದಾಯ್ ಗೆತ್ತನೋ ಮುಟ್ಟೋ ನಿಕಲ್ ಒಲ್ಪಲ ಪಿದಾಯ್ ಪೋಯ್ರೆ ಆಪುಚಿ ನಿಕಲೆ ಪ್ರಯಾಸ ಮಲ್ತ್ ಬರೋಲಿ ಕೋಡದ ಚಾಪ್ಟರ್ ಲೆಕ್ಕ ದುರ್ವಾಸ ಮುನಿ ಆವಡ್ ನಿಜಿಂಡ
ಸೌಬರಿ ಮುನಿ ಅವಡ್ ಅಕ್ಕಲೆ ಅಕ್ಕಲೆ ಟ್ರೈ ಮಲ್ತು ದೇವೇರ್ನ ಕೈ ತಲ್ಪೋಯ್ರ ಟ್ರೈ ಮಲ್ತಿರ್ ಆಂಡ ಆಂಡ ಅಂಚ ಅವ್ವೆ ಅಂಬರೀಷ್ ಮಹಾರಾಜ್ಗೆ ದಾದಲ ಮಲ್ಪೆರಂಡ ಸ್ವತಃ ದೇವೇರ್ನ ಒಂಜಿ ಅಸ್ತ್ರ ಬತ್ತಾರೆ ಪ್ರೊಟೆಕ್ಷನ್ ಕೊರಂಡು ಮತ್ತೆ ದಟ್ ಈಸ್ ದ ಡಿಫರೆನ್ಸ್ ಬಿಟ್ವೀನ್ ಯೋಗಿ ಅಂಡ್ ಭಕ್ತಿ ಯೋಗಿ. ಸಿಂಪಲ್ ಯೋಗಿ ಅಂಡ ಭಕ್ತಿ ಯೋಗಿ. ಭಕ್ತಿ ಯೋಗಿ ಅಕಲ್ ದಾದ ಮಲ್ಪೇರ್ ದೇವರಿಗೆ ಸರೆಂಡರ್ ಮಲ್ಪೇರ್. ಮಾಮ್ ಏವಯೇ ಪ್ರಪಂಚ ಕೃಷ್ಣ ಮಲ್ಪೇರ್ ಬೇತೆಕ್ಲೆಗ್ ಸರೆಂಡರ್ ಮಲ್ಪೊಡ ನಿಜ್ಜಿ ಅರ್ಜುನ ಎಂಕ್ ಒರಿಗೆ ಸರೆಂಡರ್ ಮಲ್ತಂಡ ಯಾವು ಮಾಯಾ ಮೇತಾಂ ತರತಿದ್ದೆ ಯಾನ್ ಮಾಯನ್ ಇದಾಯ್ ಪಾಡುವ. ಇತ ಎಂಚ ಪಂಡ ಒಂಜಿ ಎಕ್ಸಾಂಪಲ್ ಕೊಟ್ಟ ನಿಖಿಲ್ನ ಫ್ರೆಂಡ್ ನ ಇಲ್ಲ ನಿಖಿಲ ಫ್ರೆಂಡ್ ನ ಇಲ್ಲ ಮಸ್ತ್ ವರ್ಷ ಆಯ್ ಬೊಕ್ಕ ಇತ್ತ ಬಾಂಬೆಡ್ದು ಕುಡ್ಲ ಬತ್ತಾರ ನಿಖಿಲ್ ಕುಡ್ಲ ಬತ್ತಿ ಬೊಕ್ಕದಾದ ಅಂಡ್ ಒಂಜಿ ಫ್ರೆಂಡ್ ನ ಇಲ್ಲ ಪೋಡು ಅಂದ್ ಆಸೆ ಅಂಡ್ ಅಲ್ಪ ಇಲ್ಲ ಪೋಪುನಾಗ ದಾದ ಅಂಡ್ ಅಲ್ಪ ಒಂಜಿ ಗೇಟ್ ಇಡು ಪಿದಾಯ್ ಪರೆತೆರ್ ಬಿವೇರ್ ಆಫ್ ಡಾಗ್ಸ್ ಮುಲ್ಪ ನಾಯಿಲುಲ್ಲ ಅಂಚ ಚೂರು ಚೂರ್ ಮೇಂಟೈನ್ ಮಲ್ಪುಲೆ ಅಂಚಿಂಚಿ ಪೋನಾಗ ಇತ್ತ ಆ ಬೋರ್ಡ್ ತೂತಿನ ಗೇಟ್ ದ ಆ ಸೈಡ್ ಮೂಜಿ ನಾಯಿ ಬತ್ತುಂಡು ಜೋರ್ ಬೊಗಲ್ ಒಂದುಂಡವು ಐತ ಒಂಜಿ ಕೂಲಿ ತುಂಡ ನಿಕ್ಲೆ ಪೋಡಿಗೆ ಅವನುಂಡು ಪಂಡ ಅವು ಬಿನಿ ಗೇಟ್ ಓಪನ್ ಆಂಡ ನಿಕ್ಲೆಗ್ ಬುಡ್ಪುಜಿ ಅಂಚಾದ ಇತ್ತೆ ದಾದ ಮಲ್ಪರೀರ್ ಇತ್ತ ಅವ್ ನಾಯಿಡ್ದು ಫೈಟಿಂಗ್ ಮಲ್ಪಾರ ಓ ಈ ಎಂಕ್ ಕಚ್ಚುವ ಯಾನ್ಲ ನಿಕ್ ಕಚ್ಚುವ ಯಾನ್ಲ ನಿಕ್ದ್ ಒಂದು ಆಕ್ವೆ ಅಂದ್ ಕುಲ್ವಾರ ಇಚ್ ಅಂಚ ಮಲ್ತಂಡ ರೇಬಿಸ್ 4-5 ಇಂಜೆಕ್ಷನ್ ಪಾಡುಡ್ ಹಾಕುದು ಅವ್ ಮಲ್ಪರೆ ಸಾಧ್ಯ ಇಚ್ಚಿ. ನೆಕ್ಸ್ಟ್ ಸೆಕೆಂಡ್ ಆಪ್ಷನ್ ಎಂಚಿನೆ ಫೈನಲ್ ಯಾನ್ ಅವ್ ಫ್ರೆಂಡ್ ಕಾಲ್ ಮಲ್ಪ ತುಲಯ ಯಾನ್ ಕುಡ್ಲಾಗಿ ಏತು ಒಂಜಿ ವರ್ಷ ಆಯ್ ಬೊಕ್ಕ ಬತ್ತೆ ನಿನ್ನನ್ ತೂವೋಡಂದ ಆಸೆ ಆಂಡ ಇಂದು ಮೂಜಿ ನಾಯಿ ದಾದ ಮಲ್ತೊಂದುಂಡು ಎಂಕ್ ಉಲಾಯ್ ಬರ್ರೆ ಬುಡೊಂದಿಚ್ಚಿ ಒಂದು ಮೂಜಿ ನಾಯಿನ್ ಕಟ್ಟದಿದಿಲ್ಲ ಯಾನ್ ಉಲಾಯ್ ಬರ್ಪೆ ಅಟ್ಲೀಸ್ಟ್ ನಿನ್ನನ್ ತೂಪೆವರ ಅಂತ ಪಂತ ಅಪ್ಪಾಗ ಅವು ಫ್ರೆಂಡ್ ದಾದ ಮಲ್ಪೇರ್ ಇದಾಯ್ ಬರ್ಪೇರ್ ಫ್ರೆಂಡ್ ದ ಅವ್ ಫ್ರೆಂಡ್ ಏರುಲ್ಲೆರ್ ಅರೆನ ನಾಯಿಕ್ ಏನುಂಡು ನಾಯಿಗ್ ಆರ್ನ ನಾಯಿ ಆರ್ ಟ್ರೈನಿಂಗ್ ಕೊರ್ತಿನ ನಾಯಿ ಅಂಚದ ಮೂಜಿ ನಾಯಿ ಆರ್ ಸಿಟ್ ಪಂಡಿ ಕೂಡ್ಲೆ ಮಾತ ಮೂಜಿ ನಾಯಿಲ ಕುಲ್ಲುಂಡು ಗೋ ಪಂಡಿ ಕೂಡ್ಲೆ ಮಾತ ಮೂಜಿ ನಾಯಿಲ ಅಕಲ್ನ ಒಂಜಿ ಗೂಡುಗ್ ಪೋದು ಕುಲ್ದುಂಡು ಬೊಕ್ಕ ಗೂಡೊಂದು ಮೇರ್ ಫ್ರೆಂಡ್ ಲಾಕ್ ಪಾಡ್ಯರ್ ನಾಯಿಗ್ ಆರ್ ಕೊರ್ತಿನ ಟ್ರೈನಿಂಗ್ ಇತ್ತ ಗೇಟ್ ಓಪನ್ ಮಲ್ತೇರು ಇರೇನು ಉಲಾಯ್ಗೆ ತೊನ್ ಪೋಯರ್. ಸಿಮಿಲರ್ಲಿ ಅಂಚನೆ ಕೃಷ್ಣನಲ ಮೂಜಿ ನಾಯಿ ಉಂಡು ಸತ್ವ ರಜು ತಮು ಒಂದು ಮೂಜಿಲ ನಮಕ್ ದೇವರ್ನ ಅಲ್ಪ ಬರ್ರೆ ಬುಡೊಂದಿಚ್ಚೇರ್ ಆಧ್ಯಾತ್ಮಿಕ ಲೋಕ ಪೋಯರ ಬುಡೊಂದಿಚ್ಚೇರ್ ಯಾನ್ ಇತ್ತ ಸತ್ವ ರಜು ತಮೋ ಗುಣಟ್ ಮಾಯಾದೇವಿಡೆ ಯಾನ್ ಫೈಟಿಂಗ್ ಮಲ್ತ್ ಕುಲ್ಲರ್ ಹಾಕುಂಡ ಇಜ್ಜಿ ಫೈಟಿಂಗ್ ಮಲ್ತುಕೊಂಡ ಇವನ್ ಬ್ರಹ್ಮಗ್ಲದ ಅಲ ಮಲ್ತರೆ ಆತಿಜಿ ಅಂಚಾದ್ ಅವೆನ್ ಬುಡ್ದು ಯಾನ್ ಕೃಷ್ಣಗ್ ಕೇನೊಲಿ ಕೃಷ್ಣ ಒಂದು ಮೂಜಿ ಇದಾದ ಸತ್ವರಜ ಗುಣ ಉಂಡು ತಮೋ ಗುಣ ಉಂಡು ಅವ್ ನಿನ್ನ ಎನರ್ಜಿ ಮಾಯಾದೇವಿ ಈರ್ನ ಎನರ್ಜಿ ಈರ್ನ ಒಂಜಿ ಸೇವಿಕಾಲ್ ಅಂಚಾದ್ ಈರ್ ಅರೆನ್ ಕಂಟ್ರೋಲ್ ಮಲ್ಪುಲೆ ಎಂಕ್ ಪ್ಲೀಸ್ ಈರ್ನ ಒಟ್ಟಿಗ್ ಉಲಾಯ್ ಬರ್ರೆ ಬುಡ್ಲೆ ಕೃಷ್ಣ ಮಾಯಾದೇವಿನ್ ಕಟ್ಟುದು ದಿಯೋಲಿ ನಮಕ್ ಅಂಚಾಪುಜಿ ಕೃಷ್ಣ ಕಟ್ಟುದು ದಿಯೋಲಿ ಕೃಷ್ಣ ಕಟ್ಟುದ್ ದೀಪೇರ್ ಅಪ್ಪಾಗ ಕೃಷ್ಣ ನಮ್ಮನ್ನ ಎತ್ತೊಂದ್ ಉಲಾಯ್ ಪೋಪೇರ್ ಆಧ್ಯಾತ್ಮಿಕ ಲೋಕಗ ಐಕೋಸ್ಕರ ಒಂದೊಂಜಿ ಎಕ್ಸಾಂಪಲ್ ಎಂಚ ಪಂಡ ಮಾಯಾ ಮೇತಾಂ ತರಂತೆ ಮಾಯನ ಎಂಚ ನಮ ಮುಲ್ಪ ಕ್ರಾಸ್ ಮಲ್ಪೋಲಿ ಕೃಷ್ಣಗ ಸರೆಂಡರ್ ಆಂಡ ಮಾತ್ರ ಅವ್ ಎಂಚ ಕೃಷ್ಣಗ್ ಎಂಚ ಕಾಲ್ ಮಲ್ಪುನೆ ನಮ ಎಂಜಿ ಫ್ರೆಂಡ್ ಕಾಲ್ ಮಲ್ತ ಮೊಬೈಲ್ ಉಂಟು ಕೃಷ್ಣನ ಎಂಚ ಕಾಲ್ ಮಲ್ಪುನೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಮತ್ತೆ 14 ರೌಂಡ್ ನಮ ಕೃಷ್ಣ ಕಾಲ್ ಮಲ್ಪುನ 14 ರೌಂಡ್ 108 ಟೈಮ್ಸ್ ಅದೊಂದು ಅವು ನಂಬರ್ಗೆ ಕೃಷ್ಣನ ಅಂಚ ದಿನೋಲ ನಮ್ಮ ಕಾಲ್ ಮಲ್ತನೆ ಕೃಷ್ಣ ಬರ್ತಮನ್ ಡೆಫಿನೆಟ್ಲಿ ಅಟ್ ದ ಎಂಡ್ ಆಫ್ ದ ಲೈಫ್ ಮತ್ತೆ ಮೃತ್ಯು ಅನ್ನಂಗ ಡೆಫಿನೆಟ್ಲಿ ಕೃಷ್ಣ ಅಲ್ಪ ಬತ್ತ ನಮ್ಮನ್ ಹೆಲ್ಪ್ ಮಲ್ಪೇರ್ ಇತ್ತ ಸರೆಂಡರ್ ಆವಣ್ ಅಂಡ್ ಅವ್ 4 ಟೈಪ್ ದ ಜನ ಸರೆಂಡರ್ ಆಪುಜಿರ್ಗೆ ಓ ಮಾತಾವು ಮೂಢ ನಾಮಾಂ ದುಷ್ಕೃತಿನೋ ಮೂಢ ಪ್ರಪದ್ಯಂತೇನ ರಾಧಮ ಮಾಯಾ ಅಪರತ ಜ್ಞಾನಂ ಆಸುರಂ ಭಾವಂ ಆಶ್ರಿತ. ಫಸ್ಟ್ ಒನ್ ಮೂಢ ಫೂಲಿಶ್ ಏಕ್ ಎಕ್ಸಾಂಪಲ್ ಓಪಂಡ ಡಾಂಕಿ ತುಲೆ ಡಾಂಕಿ ಕತ್ತೆದಾದುಂಡು ಅವು ಒಂಜಿ ಫಾರೆಸ್ಟ್ ಪೋದುಲ ಒಂಜಿ ಜಂಗಲಗ್ ಪೋದು ತನ್ನತ್ತಿಗೆ ತಿನೋಲಿ ಐಕ್ ಬೇಲೆ ಮಲ್ಪೊಡುಂಡ ಕತ್ತೆಗ್ ಇಜ್ಜಿ
ಆಂಡ ದಿನಾ ರಾತ್ರಿ ಕಾಂಡೆ ರಾತ್ರಿ ಅವ್ ಬೇಲೆ ಮಲ್ತುಂಡು ಒಂಜಿ ಪೀಸ್ ದ ಕ್ಯಾರೆಟ್ ಗೋಸ್ಕರ ಒಂಚೂರು ಪಜೀರ್ಗೋಸ್ಕರ ಅವ್ ಸೇಮ್ ಪಜೀರ್ ಅವು ಜಸ್ಟ್ ಒಂಜಿ ಜಂಗಲಕ್ ಪೋಂಡ ಸೇಮ್ ಪಜೀರ್ ಐಕ್ ತಿಕ್ಕೊಂಡು ಆಂಡ ಅವು ಗದಾ ಕತ್ತೆ ಐಕ್ ಆತ ಅರ್ಥ ಆಪುಜಿ ಸೇಮ್ ನಮಲ ಅಂಚನೆಗೆ ಕೃಷ್ಣ ನಮಕ್ ದಾದ ಬೂಡ ಅವೇನ್ ಕೊರ್ಪೆರ್ ಮತ್ತೆ ನಮಕ್ ದಾದ ಬೂಡ ಅವೇನ್ ಕೊರ್ಪೆರ್ ಮೇಂಟೈನ್ ಮಲ್ಪರ ನಮಕ್ ಏತ್ ಒಂಜಿ ಬೇಲೆ ಮಲ್ಪೊಡು ಬೆನಿಯೋಡು ಆತ ಬೆನ್ನಿಂದ ಯಾವ್ ದುಂಬುದ ಜನಕ್ ನಮ್ಮ ಲೆಕ್ಕ ಇಡೀ ದಿನ ಆಫೀಸ್ ಕುಲೊಂದು ಟೆನ್ಷನ್ ಇತ್ತುಜೇರ್ ಡಿಪ್ರೆಷನ್ ಇತ್ತುಜೇರ್ ಓ ಇಡೀ ದಿನ ಲಾಸ್ ಆನ್ ಅವು ಐಟ್ ಇತ್ತುಜೇರ್ ಅಕ್ಕಲ ದಾದ ಒಂಜಿ ಗದ್ದೆಡ್ ಪೋದು ವ್ಯವಸಾಯ ಮಲ್ತದ ಅಜೊಂದ್ ತಿನ್ನರ್ ತಿಕ್ಕೊಂಡು ಐಟ್ ಅಕ್ಕಲ್ ಖುಷಿ ಇತ್ತೇರ್ ಒಂಜಿ ಪೆತ್ತ ಇತ್ತಂಡ್ ಇಲ್ಲಾಡ್ ಒಂಜಿ ಗದ್ದೆ ಇತ್ತಂಡ್ ಗದ್ದೆಡ್ ಕೆಲಸ ಮಲ್ಪುನಕ್ಲಿತ್ತೆರ್ ಕೆಲಸ ಮಲ್ತೊಂದಿತ್ತೆರ್ ಅಕ್ಲೆಗ್ ಬೋಡಿತ್ತಿನ ಮಾತ ಕೊರೊಂದಿತ್ತೆರ್ ಮಾತ ಎಲ್ಲ ಖುಷಿ ತಿಕ್ತೆರ್ ಇತ್ತೆ ನಮನೆ ಕಾಂಪ್ಲೆಕ್ಸ್ ಮಲ್ದ್ ಇತ್ತೆ ದಾದಾತನ ಮಾತೆರೆಗ್ಲ ರೋಗ ಮಾತ ಬರ್ತದೆ ಕತ್ತೆ ಲೆಕ್ಕ ಅಂಚ ಈಗ ಕತ್ತೆ ಈಸಿಲಿ ಪೋ ಜಂಗಡ್ ತಿನ್ನೋಲಿತ್ತನ್ ಅವು ಬುಡ್ದು ಇಡೀ ದಿನ ಬೇಲೆ ಮಲ್ತ್ ಲಾಸ್ಟಿಗೆ ಚೂರ್ ಒಂಜಿ ಪಜೀರ್ ಐಕ್ ತಿಕ್ಕೊಂಡು ಆತೆ ಒಂಜಿ ಚೂರ್ ಹುಲ್ಲು ತಿಕ್ಕೊಂಡು ಆತೆ ನಮ್ಮಲ ಅಂಚನೆ ಇಡೀ ದಿನ ಕೆಲಸ ಮಲ್ತೊಂಡು ಇಡೀ ದಿನ ಬೆನಿಯೊಂದಿಲ್ಲ ಒಂಚೂರು ಸುಖಕ್ಕೋಸ್ಕರ ಅವಲ ಇನಿ ತಿಕ್ಕೊಂಡು ಎಲ್ಲ ತಿಕ್ಕುಜಿ ಐತ ಬೊಕ್ಕ ಮಾಯ ಅಪರತ ಜ್ಞಾನ ಪಂಡ ಜ್ಞಾನ ಉಂಡು ಮಲ್ಲ ಮಲ್ಲ PhD ಮಲ್ಲ ಮಲ್ಲ ಫಿಲಾಸಫಿ ಮಾತ ಗೊತ್ತುಂಡು ಆಂಡ ಮಾಯನ ಅಂಡ ಪಂಡ ಐತ ಅಹಂಕಾರ ಉಪ್ಪುಂಡ ಅಕ್ಲೆಗ್ ವಿದ್ಯಾ ವಿನಯ ಸಂಪನ್ನೆ ವಿದ್ಯಾ ನಮಕ್ ವಿನಯ ಕೊರ್ಕೊಂಡು ಬ್ರಾಹ್ಮಣೆ ವಿದ್ಯಾ ವಿನಯ ಸಂಪನ್ನೆ ಬ್ರಾಹ್ಮಣೆ ಒಂಜಿ ನಿಜವಾದ ಫಿಲಾಸಫರ್ ಬ್ರಾಹ್ಮಣದಾದ ಒಳ್ಳೆರ್ ಅಕ್ಲೆಗ್ ವಿದ್ಯೆ ತಿಕ್ಕುನಾಗ ದಾದಾಪುನು ವಿನಯತೆ ಬರ್ಕೊಂಡು ವಿದ್ಯಾ ದದಾತಿ ವಿನಯಂ ನಮಕ್ ವಿನಯ ಕೊರ್ಕೊಂಡು ಆಂಡ ಮುಲ್ಪ ಅಹಂಕಾರ ಬರೊಂದುಂಡು ಅವೆಂಚ ಅವು ಮಾಯ ಆಪರತ ಜ್ಞಾನ ಅಪರಣ ಮಲ್ತುಂಡು ಮಾಯ ಅಕ್ಲೆನ ಜ್ಞಾನನ್ ಐತ ಬೊಕ್ಕ ನರ ಅಧಮ ಪಂಡ ನರ ಮನುಷ್ಯರ್ದ್ ಅಧಮ ಲೋವೆಸ್ಟ್ ಪಂಡ ಇತ್ತಿನ ಮಾತ ಒಂಜಿ ಪಾಪ ಕಾರ್ಯ ಮಲ್ದಿನಕ್ಕಲ್ ಮೆಂಚ ಪಂಡ ಚೈತನ್ಯ ಚರಿತಾಮೃತಡ್ ಒಂಜಿ ಲೀಲೆ ಬರ್ಪುಂಡು ಚೈತನ್ಯ ಮಹಾಪ್ರಭು ಎಂಚ ಪಂಡ ನಿತ್ಯಾನಂದ ಪ್ರಭು ಹರಿದಾಸ್ ಠಾಕೂರ್ ವರ ನವದ್ವೀಪ್ ಢಾಮಡ್ ಹರಿನಾಮ್ ಮಾತರೆಗ್ಲ ಹರೇ ಕೃಷ್ಣ ಬನ್ಲೆ ಅಂದ್ ರಿಕ್ವೆಸ್ಟ್ ಮಲ್ತೊಂದಿಪ್ಪುನಾಗ ರಡ್ ಇತ್ತದ ಮಾತ ರೌಡಿ ಜಿಂಡ ಗುಂಡ ಅಂದ್ ಪನ್ಪಾತೆ ಅಂಚಿನಕ್ಕಲ್ ರಡ್ಡ್ ಜನ ಜಗೈ ಬೊಕ ಮದೈ ಅಕ್ಕಲ್ ಆಕ್ಚುಲಿ ಬ್ರಾಹ್ಮಣರ್ನ ಫ್ಯಾಮಿಲಿಡ್ ಪುಟ್ಟಿದೆನಕ್ಕಲ್ ಆಂಡ ಅಕ್ಕಲ್ನ ಒಂಜಿ ಕೆಲಸ ಎಂಚೆತ್ತಂಡ್ ಪಂಡ ಒಂಜಿ ಬಜಿ ಶೂದ್ರ ಅಡ್ದುಲ ಕಮ್ಮಿ ಪಂಡ ಇತ್ತಿನ ಮಾತ ಸಿನ್ಫುಲ್ ಆಕ್ಟಿವಿಟೀಸ್ ಪಾಪ ಕಾರ್ಯ ಮಾತ ಮಲ್ದೆರ್ ಅಕ್ಕಲ್ ಅಂಚಿಪ್ಪುನಾಗ ಎಂಚಾಪುಂಡು ನಿತ್ಯಾನಂದ ಪ್ರಭು ಬತ್ತಕೇನ್ವೆರ್ ಈ ನಿಖಿಲ್ ಹರೇ ಕೃಷ್ಣ ಮಹಾಮಂತ್ರ ಪನ್ಲೆ ನಿಖಿಲ್ ಮಲ್ದಿನ ಪಾಪ ಮಾತ ಪೋಪುಂಡು ಅಂದ್ ಜಗೈ ಬೊಕ್ಕ ಮದೈ ಫುಲ್ ಗಂಗಾಸರ ಪರ್ದು ಫುಲ್ ಆಗ್ತೇರ್ ಅಕ್ಕಲ್ ಇತ್ತ ದಾಲ ಪಂಡಕ್ಕೆ ನುಂಚೆ ಹೊರ ಅಕ್ಲೇನು ಗಿಡ ಪೈರ್ ಸೆಕೆಂಡ್ ಟೈಮ್ ಕೂಡ ಅವರ ಬರ್ತಾರೆ ನಿತ್ಯಾನಂದ ಪ್ರಭು ಇತ್ತ ಚೂರ ಅಂಡಲ್ ದೇವರನ ಬಗ್ಗೆ ಪನ್ಲೆ ದೇವರನ ಒಂಜಿ ಪುದ್ದಾರ್ ಪನ್ಲೆ ಕೃಷ್ಣ ಅಂದ್ ಪನ್ಲೆ ಹರಿಬೋಲ್ ಅಂದ್ ಪಂಡೆ ಇತ್ತ ಮದೈಗ್ ಜೋರ್ ಕೋಪ ಬರ್ತದೆ ಅವು ಆಲ್ಕೋಹಾಲ್ ದ ಶರಾಬ್ದ ಒಂಜಿ ಗಂಗಾಸರದ ಒಂಜಿ ಮಟ್ಟಕ್ಕೆ ಪುಂಡತೆ ಮಡಗೆ ಅವನ್ ದೆತ್ ನಿತ್ಯಾನಂದ ಪ್ರಭುನ ತರೆಕ್ ಪಡ್ಯಾರ ಇತ್ತೆ ನಿತ್ಯಾನಂದ ಪ್ರಭು ಏರು ಬಲರಾಮ್ ಹೋಯ್ಲು ನಿತಾಯ್ ಬಲರಾಮ್ ಮತ್ತೆ ಬಲರಾಮಗ್ ಒಲ್ಪಂಡಲ ರಕ್ತ ಬರ ಸಾಧ್ಯ ಉಂಡು ಇಚ್ಚಿ ಅಣ್ಣಲ ಆರದಾದ ಮಲ್ತರ್ ಚೂರ್ ರಕ್ತ ಬತ್ತಿಲಕ್ಕ ಮಲ್ದೇರ್ ಅವೆನ್ ತೂದು ಹರಿದಾಸ್ ಠಾಕೂರ್ ಚೈತನ್ಯ ಮಹಾಪ್ರಭುಡ ಪೋದ್ ಪನ್ಪೆ ಚೈತನ್ಯ ಮಹಾಪ್ರಭು ಅದೇ ಕೋಪ ಬತ್ತಿ ಬೊಕ್ಕ ಚೂರ್ಲ ವೆಯ್ಟ್ ಮಲ್ತಂದ್ ನಿತ್ಯಾನಂದ ಪ್ರಭು ನಲ್ಪ ಬರ್ಪೇರ್ ಜಗೈ ಮದೈನ್ ತೂಪೇರ್ ಕೋಪ ಏರ್ದ್ ಚೈತನ್ಯ ಮಹಾಪ್ರಭು ಸುದರ್ಶನ್ ಚಕ್ರನ್ ಗೆತೊನಿಯರ್ ಮಾತ ಜನ ಇತ್ತಿನ ಮಾತ ಜನ ತೂಂದುಲ್ಲೆರ್ ಸುದರ್ಶನ್ ಚಕ್ರ ಚೈತನ್ಯ ಮಹಾಪ್ರಭುನ ಕೈಟುಂಡು ಇತ್ತ ಮಾತರೆಗ್ಲ ಒಂಜಿ ಶಾಕ್ ಆವೊಂದುಂಡು ಬೊಕ್ಕ ನಿತ್ಯಾನಂದ ಪ್ರಭು ಅರ್ನ ಕಾರಗ್ ಬುಡ್ದು ಕೇಂದ್ರಗೆ ಕಲಿಯುಗಟ್ ಈರ ಅಸ್ತ್ರ ಗೆತೊನೆರ್ ಇಚ್ಚಿ ಸತ್ಯುಗಟ್ ದ್ವಾಪರಯುಗಟ್ ಬೊಕ್ಕ ತ್ರೇತಾಯುಗಟ್ ಈರ ಅಸ್ತ್ರ ಗೆತೊನ್ಯಾರ್ ಮತ್ತೆ ಅಂಚಾದ್ ಕಲಿಯುಗಟ್ ಅಸ್ತ್ರ ಇಚ್ಚಿ ಅಸ್ತ್ರ ಒಂಜಿ ಹರೇ ಕೃಷ್ಣ ಮಹಾಮಂತ್ರ ಅಂಚಾಂಡ ಈರ್ ಜಗೈ ಬೊಕ್ಕ ಮದೈನ್ ದಾಯಿಗ್ ಅಸ್ತ್ರ ಯೂಸ್ ಮಲ್ಪೆ ಕೃಷ್ಣ ಅಕ್ಲೆಗ್ ಮೋಕ್ಷ ಕೊರ್ರೆ ಅಂಚಾದ್ ಈರ್ ನಿಜವಾದ್ ಅಕ್ಲೆಗ್ ಮೋಕ್ಷ ಕೊರೋಡಾಂಡ ನಿಜವಾದ್ ಕೊರೋಡಾಂಡ ಅವ್
ಕೃಷ್ಣ ಪ್ರೇಮನ್ ಕೊರ್ಲೆ ಅಪಗ ಆರ್ನ ಒಂಜಿ ಕಾರಂದ್ ಜಗೈನ ಒಂಜಿ ಚೆಸ್ಟ್ ಹೃದಯದ ಮಿತ್ ದೀಪೆರ್ ಅಪಗ ಫುಲ್ ಜಗೈನ ಒಂಜಿ ಅವು ವಿಕ್ರಾಲ ಸ್ವರೂಪ ಆತಿನ ಸುಂದರವಾತಿನ ಒಂಜಿ ಆಣದ ಒಂಜಿ ಸ್ವರೂಪ ಹಾಕುಂಡು ಅವೇನ್ ಮದೈ ತೂಪೆ ಮದೈ ನಿತ್ಯಾನಂದ ಪ್ರಭುಕ್ ಹಾಕಿನಾಯ್ ಆಯ್ ಕಾರುಗು ಬೂರ್ದು ನಿತ್ಯಾನಂದ ಪ್ರಭುಡ ಕ್ಷಮೆಕೆನ್ ಅಪಗ ಚೈತನ್ಯ ಮಹಾಪ್ರಭು ಬತ್ತ ಆಯ್ಗ ಅಪ್ಪುಗೆ ಕೊರ್ಪೇರ್ ಅಪಗ ಆಯನಲ ಒಂಜಿ ಕಲರ್ ದಾದಪುನ್ ಗೋಲ್ಡನ್ ಲೆಕ್ಕ ಆಪುಂಡು ಕಲರ್ ಅಂಡ ಕೃಷ್ಣ ಪ್ರೇಮದ ಅದೊಂದು ಮುಲ್ಪ ನಮ್ಮ ಎಕ್ಸಾಂಪಲ್ ಗೆತ್ತೊನೆ ಜಗಾಯ್ ಮದೈ ನರ ಅಧಮ ಮತ್ತೆ ನರಟ್ ಅಧಮ ಆತಿನಕ್ಲ್ ಜಗಾಯ್ ಮದೈ ಅಂಚಿನಕ್ಲೆಗ್ಲ ಕೃಷ್ಣ ಡೆಲಿವರ್ ಮಲ್ಪರೆ ಸಾಧ್ಯ ಅಂಡ್ ಅಕ್ಲಾದ್ ಕೃಷ್ಣನ ಅಲ್ಪ ಪೋತಿನ ಅಕ್ಲಾದ್ ಸರೆಂಡರ್ ಮಲ್ಪೆರ ಕೃಷ್ಣಗೆ ಇಚ್ಚಿ ಬೇತೇರ ಬರೋಡ ಅಣ್ಣಲ್ಪ ಮತ್ತೆ ನಿತ್ಯಾನಂದ ಪ್ರಭು ಬರೋಡ ಅಣ್ಣಲ್ಪ ಅಂಚನೆ ನರಧಮನ ಅಕ್ಲ್ ಕೃಷ್ಣಗೆ ಏಪಲ ಸರೆಂಡರ್ ಮಲ್ಪರೆ ಪೋಪುಜೇರ್ ಐತ ಬೊಕ್ಕ ಆಶ್ರಮ ಭಾವಮಾಶ್ರಿತ ಏರ್ ಮಾತ ಅಸುರ ಉಲ್ಲೇರ್ ಚಾಟೆಡ್ ಪಾಡ್ಲೆ ಏರ್ ಮಾತ ನಿಕ್ಲೆ ಓ ಮಾತ ಅಸುರನ ಪುದರ್ ಬರ್ಕೊಂಡು ಮಾತ ಒಂಜಿ ಚಾಟೆಡ್ ಪಾಡ್ಲೆ ಅಕ್ಲ್ ಮಾತ ಅಸುರ ಸ್ವಭಾವದಕ್ಲ್ ನಾಯಿ ಪಂಡ ಅಕ್ಲ್ ದೇವೇರ್ ಹಿಡ್ದು ಈರ್ಷೆ ಮಲ್ಪೇರ್ ಪ್ರಭುಪಾದ ಮನ್ಪೇರ ಹಿರಣ್ಯ ಕಶಿಪುಲ ಒಂಜಿ ಅಸುರ ಇತ್ತೆ ಐಗ್ ದೇವೇರ್ ಹಿಡ್ದು ಈರ್ಷೆ ಇತ್ತ ನಾಸ್ತಿಕ ಇತ್ತೆ ಕಲಿಯುಗದ ಜನಕ್ಕೆಲ್ಲ ಹಿರಣ್ಯ ಕಶಿಪು ಲೆಕ್ಕ ಕಾರಣ ಮಿನಿ ಹಿರಣ್ಯ ಕಶಿಪು ಎಲ್ಲಿ ಹಿರಣ್ಯ ಕಶಿಪು ಲೆಕ್ಕ ಅಕ್ಲಿಗ್ ದೇವೇರ್ ಪಂಡ ಹಾಕುಚ್ ಅಂಚಾದ ಅಸುರ ಅಕ್ಲ್ ಆಸುರಂ ಭಾವಮಾಶ್ರಿತ ಅಂಚಾದ ಅಕ್ಲ್ 4 ಜನದಾದುರ್ಲೇರ್ ಅಕ್ಲ್ ದೇವರೆಗ್ ಶರಣ್ ಆಪುಜೇರ್ ಬೊಕ್ಕ 4 ಜನ ಚತುರ್ವಿಧ ಭಜಂತೆ ಮಾಂ ಜನಾನಾಂ ಸುಕೃತಿನ ಅರ್ಜುನ ಆರ್ತೋ ಜಿಜ್ಞಾಸುರಾರ್ಥಾತಿ ಜ್ಞಾನೀಚ ಭರತಾಶ್ರಭ ಮುಲ್ಪ 4 ಟೈಪ್ ದಕ್ಕಲ್ ಒಂಜಿ ಆರ್ತೋ ಪಂಡ ಮಸ್ತ್ ಕಷ್ಟಡುತ್ತನ ಪಾಗ ದೇವರೆಗ್ ಶರಣ್ ಆತಿನ ಗಜೇಂದ್ರ ಉಪ್ಪಾಡು ದ್ರೌಪದಿ ಉಪ್ಪಾಡು ಇಜಿಂದ ಶುಕದೇವ್ ಗೋಸ್ವಾಮಿನ ಅಪ್ಪೆ ವಾಟಿಕ ಶುಕದೇವ್ ಗೋಸ್ವಾಮಿ ಬಂಜಿದ್ ಪಿದಾಯ್ ಬರೊಂದಿಜ್ಜೇರ್ ಅಪ್ಪಾಗ ಆರ್ ಕೃಷ್ಣಗ್ ಕಷ್ಟಡುಪ್ಪುನಾಗ ದೇವರನ್ನ ಶರಣ್ ಇದಿತ್ತನೇರ್ ಒಂದು ಮಾತ ಆರ್ತೋ ಪಂಡ ಕಷ್ಟಡುಪ್ಪುನಾಗ ನಾಮ ದೇವರನ್ನ ಶರಣ್ ದಿತ್ತುನ ಅರ್ಥಾರ್ಥಿ ಪಂಡೆಂಚಿನ ಅರ್ಥ ಪಂಡೆಂಚಿನ ಅರ್ಥ ಪಂಡ ಕಾಸು ಏರೇಗ ಸಂಪತ್ತು ಬೋಡು ಏರೇಗ ರಾಜ್ಯ ಬೋಡು ಅಪ್ಪಗ ದೇವರೆಗ್ ಶರಣ್ ಪೋತಿನ ತುಲ ನಮಕ್ ಮಾತ ಕಾಸು ಬೋಡು ಆಪುಂಡು ಮಾತ ಒಂಜಿ ಒಂದು ಬೋಡು ಆಪುಂಡು ನಮ್ಮ ದೇವಿ ದೇವತನಕ್ಲ ಪೋಪ ಅಕ್ಲ್ ಕೊರ್ಪೇರ್ ಜಾಸ್ತಿ ಟೈಮ್ ಕೊರ್ಪುಜೇರ್ ಇತ್ತೆ ಕೃಷ್ಣ ಕೊರ್ಪುನ ಕಾಸುಗ್ಲ ಕೃಷ್ಣ ಕೊರ್ಪುನ ಒಂಜಿ ಜಾಗಗ್ ಕೃಷ್ಣ ಕೊರ್ಪುನ ಒಂಜಿ ಭೌತಿಕ ಫೆಸಿಲಿಟಿಗ್ ಬೊಕ ದೇವತೆ ನಕಲ್ ಕೊರ್ಪುನ ಭೌತಿಕ ಫೆಸಿಲಿಟಿಗ್ ಮಸ್ತ್ ಒಂಜಿ ಡಿಫ್ರೆನ್ಸ್ ಉಂಡು ಎಂಚಿನ ಪಂಡ ಕೃಷ್ಣ ನಮಕ್ ಒಂಜಿ ಫೆಸಿಲಿಟಿ ಕೊರ್ನಾಗ ಕಾಸ್ ಕೊರ್ನಾಗನ ಜಾಗ ಕೊರ್ನಾಗನ ಅಪಗ ಆರ್ ನಮ್ಮ ಆಧ್ಯಾತ್ಮಿಕ ಜೀವನಲ ಇಂಪ್ರೂವ್ ಮಲ್ಪೆರ್ ಎಂಚ ಪಂಡ ಧ್ರುವ ಮಹಾರಾಜ್ ಓದಿತ್ತೇರೆ ವಿಷ್ಣುಡ ದಾದಕೇನರೆ ಎಂಕ್ ಬ್ರಹ್ಮಾಂಡದಲ ಮಲ್ಲ ಒಂಜಿ ಪ್ಯಾಲೇಸ್ ಕೊರು ಮಲ್ಲ ಒಂಜಿ ಜಗತ್ತೆ ಕೊರು ಎಂಕ್ ಅಂದ್ ಕೃಷ್ಣನಕೇನರೆ ಪೋಯರ್ ಆಂಡ ಆರ್ ಲಾಸ್ಟ್ ಗೆ ಬನ್ನಗ ಅಂಚ ಪನ್ಪೆರ್ ಯಾನ್ ಎಂಕ್ ಒಂಜಿ ಡೈಮಂಡ್ ತಿಕ್ಕಂಡು ಒಂಜಿ ವಜ್ರ ತಿಕ್ಕಂಡು ನಾಯಿಗ್ ಅರೆಗ್ ಭಕ್ತಿ ಸೇವೆ ತಿಕ್ಕಂಡು ಯಾನ್ ಪೋತಿನ ಒಂಜಿ ಗ್ಲಾಸ್ ದ ಪೀಸ್ ಕೇನರೆ ಆಂಡ ಎಂಕ್ ಒಂಜಿ ವಜ್ರನೇ ತಿಕ್ಕಂಡಿನಿ ಅಂದ್ ಪನ್ಪೆರ್ ಅಂಡ ದಾದ ಯಾನ್ ಒಂದು ಭೌತಿಕ ಆಸೆಗೋಸ್ಕರ ಕೃಷ್ಣನ ಅಲ್ಪ ಪೋತಿನಿ ಆಂಡ ಎಂಕ್ ಕೃಷ್ಣನೇ ತಿಕ್ಕೇರ್ ದಟ್ ಈಸ್ ಅ ಡಿಫ್ರೆನ್ಸ್ ಒಂದು ದುರ್ಯೋಧನಾಗ ಅಕ್ಷೋಣಿ ಮಾತ ತಿಕ್ಕಂಡ್ ಆಂಡ ಕೃಷ್ಣ ತಿಕ್ಕಿಚಿರ್ ಕೃಷ್ಣ ಫೆಸಿಲಿಟಿ ಕೊರ್ಪೆರ್ ಐತೊಟ್ಟಿಗೆ ಕೃಷ್ಣ ತನ್ನನೇ ತಾನು ಕೊರ್ತು ಕೊಡ್ಪೇರ್ ಭಕ್ತಗ್ ಅಂಚಾತ್ ಬೊಕ ಸುಗ್ರೀವಲ ಅಂಚನೆ ಸುಗ್ರೀವ ರಾಜ್ಯಕ್ಕೆ ಏನಾರೆ ಪೋತೀನಿ ವಾಲ್ ಹಿಡ್ದು ರಾಜ್ಯಕ್ಕೆ ಏನಾರೆ ಪೋತೀನಿ ರಾಮ ರಾಜ್ಯ ಕೊರ್ಪೆ ಅಂದ್ ಪಂಡೆರ್ ಐತ ಬೊಕ್ಕ ಸುಗ್ರೀವ ರಾಮನ ಭಕ್ತ ಆಯರ್ ಅರೆಗ್ ರಾಜ್ಯ ಮಾತ ಆತ್ ಇಂಟ್ರೆಸ್ಟ್ ಇಜ್ಜಿತ್ತ ಅರೆಗೈತ ಭಕ್ತಿ ಸೇವೆದ ಇಂಟ್ರೆಸ್ಟ್ ದಟ್ ಈಸ್ ದ ಡಿಫ್ರೆನ್ಸ್ ದೇವಿ ದೇವತೆ ನಕಲ್ಲ ಕಾಸ್ ಕೊರ್ಪೇರ್ ಇತ್ತೆ ನಮ ಅಲ್ಪ ದೇವಿನ ಅಲ್ಪ ಪೋದು ನಮ ದಾದಕ್ಕೆ ಎನ್ಮ ಧನಂ ದೇಹಿ ಪುತ್ರಂ ದೇಹಿ ಯಾರು ಮಾತು ಕೊರ್ಪೇರ್ ಆಂಡ ದಟ್ ಈಸ್ ಓನ್ಲಿ ಫಾರ್ ಟೆಂಪರರಿ ಪರ್ಪಸ್ ಆಂಡ್ ಅವ್ ಸೇಮ್ ಇತ್ತೆ ದೇವಿ ಕೊರ್ತೇರ್ ನಮಕ್ ಪುತ್ರಂ ದೇಹಿ ಧನಂ ದೇವ ಮಾತ ದೇವಿ ಕೊರಿಯರ್ ಅಂಡ್ ಅವೇನ್ ನಮ್ಮ ಕೃಷ್ಣಗೋಸ್ಕರ ಯೂಸ್ ಮಲ್ಪನ ಅರಿಗ್ ಏತ್ ಖುಷಿ ಹಾಕೊಂಡು ನಾಯಿಗ ಸ್ವತಃ ಮಾಯಾದೇವಿ
ಆರು ನಮಕ್ ಕೃಷ್ಣನ ಅಲ್ಪ ಕೊಣಾಯರ್ ಆತೊಂಜಿ ಸಂಕಟ ಪಡೊಂದುಲ್ಲೇರ್ ಅವಕ್ ಪ್ರಾಬ್ಲಮ್ ಕೊರೊಂದುಲ್ಲೇರ್ ಒಂದು ಪ್ರಾಬ್ಲಮ್ ಇತ್ತಾಂಡಲ ಕೃಷ್ಣ ನೆನಪ್ ಮಲ್ಪ ಇತ್ತಾಂಡಲ ಕೃಷ್ಣ ನೆನಪ್ ಮಲ್ಪ ಒಂದು ದೇವಿ ನಮ್ ಗಡಿ ಗಡಿ ಅವರ ಪ್ರಾಬ್ಲಮ್ ಕೊರೊಂದುಲ್ಲೇರ್ ಆಂಡ್ ಆರ್ ಕೊರ್ತಿನ ಪ್ರಾಬ್ಲಮ್ ನಿಜವಾದ ಗೆತ್ತೊಂದು ನಮ್ಮ ಕೃಷ್ಣನ್ ನೆನಪ್ ಮಲ್ತಂಡ ಅರೆಗೊಂಜಿ ಖುಷಿ ಆಪುಂಡು ಓ ಯಾನ್ ಮಲ್ತಿನ ಒಂಜಿ ಸಾರ್ಥಕ ಆಂಡ್ ಒಂದು ಜನ ಅಟ್ಲೀಸ್ಟ್ ದೇವರನ್ನ ನೆನಪ್ ಮಲ್ತಂಡತ ಅಂದ ಮತ್ತೆ ಅಂಚಾದ್ ಅಕಲ್ ಕೊರ್ಪೆರ್ ದೇವಿ ದೇವತೆನ ಅಕಲ್ ಡೆಫಿನೆಟ್ಲಿ ಕೊರ್ಪೆರ್ ಆಂಡ ಅವ್ ಟೆಂಪರರಿ ಆಂಡ್ ಅವ್ ಟೆಂಪರರಿ ರೀತಿನ ನಾವ್ ದೇವರಿಗೋಸ್ಕರ ಯೂಸ್ ಮಾಡ್ತಾನ ಅಕ್ಲಿಗ್ ನನಲ ಖುಷಿ ಆಪುಂಡು ದಟ್ ಈಸ್ ದ ಡಿಫ್ರೆನ್ಸ್ ಮುಲ್ಪ ಬೊಕ್ಕ ಅರ್ಥಾರ್ಥಿ ಜಿಜ್ಞಾಸು ಪಂಡ ಏರೆಗ್ ಮಾತ ದೇವರನ ಬಗ್ಗೆ ತೆರಿಯರ ಉಂಡು ಜಾಸ್ತಿ ಜಾಸ್ತಿ ಜಿಜ್ಞಾಸನಕುಲು ನೈಮಿಷಾರಣ್ಯದ ಋಷಿಮುನಿಕುಲು ಆಯ್ತಾ ಬೊಕ್ಕ ಜಿಜ್ಞಾಸು ಜ್ಞಾನಿ ಆಲ್ರೆಡಿ ಜ್ಞಾನ ಇತ್ತಿನಕುಲು ದೇವರನ ಬಗ್ಗೆ ಜಾಸ್ತಿ ಜಾಸ್ತಿ ಕೇನೋಡ ಇಚ್ಛೆ ಪಾಡ್ಪುನಕುಲು ಅವ್ ಮೇರು ಪರೀಕ್ಷಿತ್ ಮಹಾರಾಜ್ ಎಕ್ಸಾಂಪಲ್ ದಯ ಪಂಡ ಪರೀಕ್ಷಿತ್ ಮಹಾರಾಜ್ ಉತ್ತರನ ಬಂಜಿಡುಪ್ಪುನ ಅಪ್ಪಗನೆ ದೇವರನ ದರ್ಶನ ಆತನು ಪರಮಾತ್ಮನ ದರ್ಶನ ಆತನು ದೇವರ ಎಂಚೊಲ್ಲೆ ಅಂದರಿಗೆ ಗೊತ್ತುಂಡು ಆಂಡಲ ಅರೆಗ್ ದೇವರನ ಬಗ್ಗೆ ಜಾಸ್ತಿ ಜಾಸ್ತಿ ಕೇನೋಡಂದಿ ಇಚ್ಛೆ ಇತ್ತುಂಡು ಲಾಸ್ಟ್ 7 ದಿನ ಒಪ್ಪುನಾಗ ಪರೀಕ್ಷಿತ್ ಮಹಾರಾಜ್ ಅಲ್ಪ ಕುಲೊಂದು ದೇವರನ ಬಗ್ಗೆ ಕೇಳೊಂದು ಅವ್ ಜ್ಞಾನಿ ಅಂಚಾದ್ ಕೃಷ್ಣ ಮನ್ಪೇರು ನೆಟ್ಟಿಡ್ದು ಮಾತಾಡ್ದಲ್ಲ ಬೆಸ್ಟ್ ಏರ್ಪಂಡ ಜ್ಞಾನಿಗೆ ಜ್ಞಾನಿದಾಯಿಗ ಇತ್ತ ಅರ್ಥಾರ್ಥಿ ಜಿಜ್ಞಾಸು ಅಖಿಲೆಂಚ ಪಂಡ ಆರ್ತೋ ಕಷ್ಟ ಬತ್ತನ ಅಪ್ಪಾಗ ದೇವರ ನೆನಪ್ ದೀಪೇರ್ ಸುಖ ಬತ್ತನ ದೇವರನ್ ಮದತ್ ಬಿಡುಪೇರ್ ಅರ್ಥಾರ್ಥಿ ಕಾಸು ಬತ್ತನ ಆಲ್ವೇಸ್ ಧ್ರುವ ಮಹಾರಾಜ್ನ ಕೇಸ್ ಆವಂತ್ ಕೆಲವರದಾದ ಅಪ್ಪಳು ಕಾಸು ಬತ್ತಿ ಕೂಡಲೇ ದೇವರನ್ ಮದತ್ ಹೋತಿ ನಮ್ಮ ಅಂಚದ ಅಕ್ಕಲ ಪರ್ಮನೆಂಟ್ ಇಚ್ಚಾರ್ ಜಿಜ್ಞಾಸ್ತು ಓ ನಮಕ್ ದಾದನೊಂಜಿ ವಿಷಯ ಗೊತ್ತಾಂಡ್ ಇತ್ತ ಮಸ್ತ್ ಜನ ರಿಜಿಸ್ಟರ್ ಆಪಡಕ್ಕೆ ಗೀತಾ 18 ಕೋರ್ಸ್ ಜಿಜ್ಞಾಸು ನಕ ಮಸ್ತ್ ತೆರಿಯೋ ನೋಡ್ ಅಂಡ್ ತೆರಿದಾಯಿ ಬೊಕ್ಕ ಮಾತೆಲ್ಲ ಭಕ್ತಿ ಸೇವೆ ಮಲ್ಪೆರು ಅಂದಾಲ ಪ್ರೂವ್ ಇಜ್ಜಿ ಅದೇ ಅವೇ ಜ್ಞಾನಿ ಆಲ್ರೆಡಿ ದೇವರನ ಬಗ್ಗೆ ಗೊತ್ತುಂಡು ಅಕ್ಲೆಗ್ ನನಲ್ ಜಾಸ್ತಿ ಜಾಸ್ತಿ ತೆರಿಯೋ ನೋಡು ಅಂದಿಪ್ಪುನಕ್ಲೆ ಡೆಫಿನೆಟ್ಲಿ ಭಕ್ತನಕಲ್ ಆಪೆರ್ ನೆಕ್ಸ್ಟ್ ಜಸ್ಟ್ ಅಕ್ಲೆಗ್ ಒಂಜಿ ಪುಷ್ ಕೊರೋಡ್ ನಮ್ಮ ಪಂಡ ಪ್ರಸಾದ ಕೊರ್ದು ಎಡ್ಡೆ ಒಂಜಿ ಭಕ್ತನ ಸಂಘ ಕೊರ್ದು ಅಕ್ಲೆಗ್ ದೇವರನಲ್ಪ ಕೊಂಡವಲ್ಲಿ ಇತ್ತೆ ಮುಂಚೆ ಮಾತ ಮಲ್ಪರೆ ನಮ್ಮ ದೇವರನಲ್ಪ ಬರ್ರೆ ಆತ್ ಈಸಿ ಇಜ್ಜಿಗೆ ಕೃಷ್ಣ ಮಲ್ಪರೆ ಬಹುನಾನ್ ಜನ್ಮನಾಮಂತಿ ಜ್ಞಾನವಾನ್ ಮಾಂ ಪ್ರಪದ್ಯತೆ ವಾಸುದೇವಂ ಸರ್ವಮಿತಿ ಸಾ ಮಹಾತ್ಮ ಸುರ್ದುರ್ಲಭ ಏತೋ ಜನ್ಮ ಗೆತೊಂದಾಯಿ ಬೊಕ್ಕ ಜ್ಞಾನವಾನ್ ಮಾಂ ಪ್ರಪದ್ಯತೆ ಎನ್ನ ಜ್ಞಾನ ಗೆತೊಂದಾಯಿ ಬೊಕ್ಕ ಎತ್ತೋ ಜನ್ಮ ಆಯಿ ಬೊಕ್ಕ ನಮ್ಮ ಇನಿ ದಾದ ಭಗವದ್ಗೀತೆ ಕೇನೊಂದಿಲ್ಲ ಭಾಗವತಂ ಕೇನೊಂದಿಲ್ಲ ನಾಯ ಪಂಡ ಪಿರಾವ್ದ ಜನ್ಮ ಇಡ ನಮ್ಮ ದಾದನ ಒಂಜಿ ಎಡ್ಡೆ ಕಾರ್ಯ ಮಲ್ದ ಐದರ್ ನಮ್ಮ ಭಗವದ್ಗೀತೆ ಲಾಸ್ಟ್ ಜನ್ಮಡ್ಲ ಓದುದ ಅಂಚಾದ ಇಂದು ಜನ್ಮಡ್ಲ ಕೃಷ್ಣ ನಮಕ್ ದಾದ ಒಂಜಿ ಜಾಸ್ತಿ ಜಾಸ್ತಿ ಆಪರ್ಚುನಿಟಿ ಕೊರೊಂದುಲ್ಲೇರ್ ಅಟ್ಲೀಸ್ಟ್ ಒಂದು ಜನ್ಮ ಮೋತಿನ ಜನ್ಮಡಿ ಭಗವದ್ಗೀತೆ ಓದುದನ ಇಜ್ಜ ಗೊತ್ತುಜಿ ಓದುದಲ್ಲ ಈ ಪಾಸ್ ಆತದೆ ಈ ಸರ್ತಿ ಓದುದಾಂಡಲ ದೇವರ್ನ ಅಲ್ಪ ಪಿರಬಲ ಅಂಚಾದ ಏತೋ ಜನ್ಮ ನಮಗೆ ಎತ್ತೊಂದ ಆತ್ ಈಸಿ ಇಚ್ಚಿ ಆಂಡ ಕೃಷ್ಣನ ಜ್ಞಾನ ಬರ್ಪುನ ಆತ್ ಈಸಿಟ್ಟು ಬರ್ಪುಜಿ ವಾಸುದೇವಂ ಸರ್ವಮಿತಿ ಅಂಡ ವಾಸುದೇವ ಸರ್ವ ಕಾರಣಂ ಅಂದ್ ಗೊತ್ತಾಂಡ ದಾದಾಪುನು ಸ ಮಹಾತ್ಮ ಸುದುರ್ಲಭ ಅಂಚಿ ಮಹಾತ್ಮ ಎರುಲ್ಲೇರ್ ಮಹಾತ್ಮ ನಮ್ಮ ಬೇತೆ ಬೇತೆ ಜನಕ್ ಟೈಟಲ್ ಕೊರ್ಪ ಆಂಡ ಕೃಷ್ಣ ಅನ್ಪೇರ್ ಮಹಾತ್ಮ ಈಸ್ ದ ಒನ್ ಏರ್ ಯೋಗಮಾಯ ಶಕ್ತಿ ಡುಕ್ಪೇರ್ ಯೋಗಮಾಯ ಮೊಗ ಮಹಾಮಾಯನ ಡಿಫ್ರೆನ್ಸ್ ಗೊತ್ತುಂಡತೆ ಮಹಾಮಾಯ ಅಸುರ ನಕ್ಲೆಗ್ ನಮ್ಮಂಚಿನಕ್ಲೆಗ್ ಮಹಾಮಾಯ ಭಕ್ತನಕ್ಲೆಗ್ ಶುದ್ಧ ಭಕ್ತನಕ್ಲೆಗ್ ಯೋಗಮಾಯ ಶಕ್ತಿ ಯಶೋದಮಯ್ಯ ನಂದ ಬಾಬಾ ಅಕ್ಲೆಗ್ ಮಾತ್ರ ಯೋಗಮಾಯ ಶಕ್ತಿ ಮಹಾತ್ಮಾನಸ್ತು ಮಾಂ ಪಾರ್ಥ ದೈವಿಂ ಪ್ರಕೃತಿ ಆಶ್ರಿತ ಮಹಾತ್ಮಾನ ಪಂಡ ಎಂಚಿನೆ ಅಕಲ್ ದೇವರನ ದೈವಿ ಶಕ್ತಿ ದಂಡ ರುಪ್ಪೇರ್ ಅಂಚಾದ ಅಂಚಿನ ಒಂಜಿ ಮಹಾತ್ಮ ಮಸ್ತ್ ಒಂಜಿ ಸುದುರ್ಲಭ ಅಂತ ಕೃಷ್ಣ ಮನ್ಪೇರ್ ಬೊಕ್ಕ ಕೃಷ್ಣ ಮನ್ಪೇರ್ ಕೆಲವೇ ರುಪ್ಪೇರ್ ಅಕಲ್ ಕೃಷ್ಣನ್ ಅವ್ಯಕ್ತ ಸ್ವರೂಪ ಅಂದ್ ಎನ್ನುವೆರ್ಗೆ ಅಂಚಾದ್ ಅಕ್ಲೆಗ್ ಕೃಷ್ಣ ಎಂಚಿನ ಮನ್ಪೇರ್ ಮುಲ್ಪ ಒಂಜಿ ವರ್ಡ್ ಯೂಸ್ ಮಲ್ಪೇರ್ ಸೆಕೆಂಡ್ ಲೈನ್ ಲಾಸ್ಟ್ ಅಬುದ್ಧಯ ಏರ್ ದೇವೇರ ಆಕಾರ ಇಜ್ಜಿ ದೇವೇರ ನಿರಾಕಾರ ಅಂತ ಪನ್ಪೇರ ಅಕ್ಲೆ ಕೃಷ್ಣ ಪನ್ನೊಂದುಲ್ಲೇರ್ ಅಬುದಯ ಅವ್ಯಕ್ತಂ ವ್ಯಕ್ತಿ ಮಾಪನ್ನ ಎಂಕ್ ಅವ್ಯಕ್ತ ಎಂಕ್ ವ್ಯಕ್ತಿ ಆದಿತ್ತನಲ್ಲ ಎಂಕ್ ಅವ್ಯಕ್ತ ಅಂತ ಪನ್ಪುನ ಒಂಜಿ ಜನಕುಲೆಲ್ಲ ಇರತ್ತೆ ಮನ್ಯತೆ ಮಾಂ ಅಬುದ್ಧಯ ಅಕಲ್ ಮಾತ
ಅನ್ಇಂಟೆಲಿಜೆಂಟ್ ಅಂದ್ ಕೃಷ್ಣ ಪನ್ಪೆ ದಾಯಪಂಡ ಅಕ್ಲೆಗ್ ದೇವೇರ್ನ ಒಂಜಿ ಅಕ್ಕಲೆಲ್ವೇರ್ ದೇವೇರ್ಗ ಆಕಾರ ಅಂಡ ಅಕ್ಕ ಆರ್ಲ ನಮ್ಮ ಲೆಕ್ಕನೆ ಉಪ್ಪೊಡತ್ತ ಆರ್ಲ ನಮ್ಮ ಲೆಕ್ಕನೆ ಅಕ್ಲೆ ಅರೆಗ್ಲ ಓಲ್ಡ್ ಏಜ್ ಡಿಸೀಸ್ ಅವು ಮಾತ ಬರೋಡು ನಮಕೊಂದು ಆಕಾರ ಉಂಡು ನಮಕ್ ಆಕಾರ ಉಂಡು ಅದಕ್ಕೋಸ್ಕರ ನಮಕ್ ದಾದ ಬರೋಂಡು ಓಲ್ಡ್ ಏಜ್ ಡಿಸೀಸ್ ಮಾತ ಬರೋಂದುಂಡು ನಮ್ಮಲ ವೃದ್ಧಾಪ ನಮ್ಮ ಸೈಪ ದಯಪಂಡ ನಮಕ್ ಆಕಾರ ಉಂಡು ಅಂಚಾದ್ ದೇವೇರೆಗ್ ಆಕಾರ ಇತ್ತುಂಡು ಆರ್ಲ ವೃದ್ಧ ಅವಡಿತ್ತುಂಡು ಆರ್ಲ ಸೈಡ್ ಇತ್ತುಂಡು ಮೋಸ್ಟ್ಲಿ ದೇವೇರೆಗ್ ಆಕಾರ ಇಚ್ಚಿ ಅಂದ ಅಕ್ಕಲ್ನ ಕನ್ಕ್ಲೂಷನ್ ಅಂಚಾಗೆ ಅಂಚಾದ್ ಕೃಷ್ಣ ಮಲ್ಪೆರ್ ದೇ ಆರ್ ಅಬುದಯ ಅಕ್ಕಲ್ ಮಾತ ಬುದ್ಧಿ ಇಚ್ಚಿ ದಾಯಗ್ ಕೃಷ್ಣನ ಒಂಜಿ ಆಕಾರದಾದ ಉಂಡು ಭೌತಿಕ ಅಥವಾ ಆಧ್ಯಾತ್ಮಿಕ ಅಕ್ಲೆಗ್ ಅವು ಗೊತ್ತುಚಿ ಅಕ್ಲೆಲ್ ಮೇರೆ ನಮ್ಮ ಲೆಕ್ಕನೆ ಕೃಷ್ಣನ ಆಕಾರ ಭೌತಿಕ ಜಗತ್ತದ ಲೆಕ್ಕನೆ ಅಂದ್ ಅಂಚತ್ ನಮ್ಮ ಲೆಕ್ಕ ತೋಜುವೆರ್ ಪಂಡ ನಮ್ಮ ಕೃಷ್ಣನ ಇಮಿಟೇಟ್ ಮಲ್ಪೆರ್ ಬತ್ತೀರಿ ಫಸ್ಟ್ ಆಫ್ ಆಲ್ ಆಯ್ತ ಬೊಕ್ಕ ನಮನೆ ಪನ್ಪ ಓ ಎಂಕಲೆ ಮೀನ್ ಕೃಷ್ಣ ಏರ್ಲ ಇಜ್ಜೇರು ಅಂದ್ ನಮ ಪನ್ಪ ಏತೊಂಜಿ ಇನ್ಸಲ್ಟ್ ಮಲ್ತೊಂದುಲ್ಲ ಕೃಷ್ಣಗ್ ಆಕಾರ ಇಜ್ಜಿ ಪಂಡ ಏತೊಂಜಿ ಇನ್ಸಲ್ಟ್ ಮಲ್ತೊಂದುಲ್ಲ ಕೃಷ್ಣ ನಮಕ್ ಆಕಾರ ತಿಕ್ಕಿನ ಒಲ್ತಿಡ್ದು ಕೃಷ್ಣನ ಆಕಾರ ಇತ ನಮಕ್ ಆಕಾರ ತಿಕ್ಕಿ ಬೊಕ್ಕ ಕೃಷ್ಣಗೆ ಆಕಾರ ಇಜ್ಜಿ ಬಂದ್ ಪನ್ನೊಂದುಲ್ಲ ಅಂಚಾದ್ ನಮ ಏತೊಂಜಿ ದೇವರಿಗೆ ಇನ್ಸಲ್ಟ್ ಮಲ್ತೊಂದುಲ್ಲ ಕೃಷ್ಣಗೆ ನಿರಾಕಾರ ಅಂತ ಬಂದ್ ಅಂಚಾದ್ ಆರ್ ಪನ್ನೊಂದುಲ್ಲ ಆ ಬುದ್ಧ ಲೆಸ್ ಇಂಟೆಲಿಜೆಂಟ್ ಅಂದ್ರೆ ಕೃಷ್ಣ ಮಲ್ಪ ಪನ್ನೊಂದುಲ್ಲ ಮತ್ತೆ ಬೊಕ್ಕ ಆರ್ ಪನ್ಪೇರ ಅಕ್ಲೆಗೆ ಯಾನ್ ತೋಜಿಜಿ ಆಕಾರ ಇಜ್ಜಿ ಅಂದ್ ಪನ್ಪುನಕ್ಲೆ ಕೃಷ್ಣ ತೋಚ್ಪಾವ್ಲಿತ್ತುನತ್ತೆ ಎಂಕ ಆಕಾರ ಉಂಡು ತೂಲ ಕೃಷ್ಣ ತೊಚ್ಪಾವುಜಿ ದಾಯ ಪಂಡ ತೊಚ್ಪಂಡ ಅಕ್ಲೆಗಾವ್ ಸಹನೆ ಮಲ್ಪರ ಆಪುಜಿ ದಾದೆ ಪಂಡ ಆತ್ ಈರ್ಷ ಉಂಡು ದೇವರ್ನ ಆತ್ ಈಸಿಟ್ ದೇವರ್ನ ಬಗ್ಗೆ ಅರ್ಥ ಮಲ್ಪರ ಆಪುಜಿ ಅಪ್ಪ ಯೋಗಮಯ ಶಕ್ತಿ ದಾದ ಮಲ್ಪೆರ್ ಆರ್ ಕೃಷ್ಣನ ದೆಂಗಾದ್ ದೀಪೆರ್ ಯಾನ್ ದೇವರನ್ನ ಆತ್ ಈಸಿಟ್ ಪಿದ ಬರ್ರೆ ಬೊಡ್ಪುಜಿ ಅಂದ್ ಯೋಗಮಯ ಶಕ್ತಿ ದೆಂಗಾದ್ ದೀಪೆರ್ ಕೃಷ್ಣನ್ ನಮಕ್ ಮಹಾಮಾಯ ಶಕ್ತಿ ದೆಂಗಾದ್ ದೀಪೆರ್ ಓ ಅರ್ಜುನ ಆಸ್ ಅ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್ ಐ ನೋ ಎವ್ರಿಥಿಂಗ್ ದಟ್ ಹ್ಯಾಸ್ ಹ್ಯಾಪನ್ ಕೃಷ್ಣ ಪನ್ಪೇರ್ ಮುಲ್ಪ ಯಾನೆ ದೇವೋತ್ತಮ ಪರಮ ಪುರುಷ ಇಂಕ್ ಮಾತ ಗೊತ್ತುಂಡು ಇಂಕ್ ಪಾಸ್ಟ್ ಲ ಗೊತ್ತುಂಡು ಪ್ರೆಸೆಂಟ್ ಲ ಗೊತ್ತುಂಡು ಫ್ಯೂಚರ್ ಲ ಗೊತ್ತುಂಡು ಅಂದ್ ಮುಲ್ಪ 7.26 ಆರ್ ಕನ್ಫರ್ಮ್ ಮನ್ಪೇರ್ ಬಟ್ ಎಂಕ್ ಏರ್ಲ ತೆರಿಯರೆ ಸಾಧ್ಯ ಆಯಿಜಿ ನಿಲ ಅಂದ್ ಕೃಷ್ಣ ಮನ್ಪೇರ್ ಅಂಚ ಭಕ್ತಿ ಸೇವೆ ಮಲ್ಪುನಾಗ ಕೆಲವರ ನಮಕ್ ಪಾಸಿಟಿವ್ ಓ ಎಡ್ಡೆ ನಿಮ್ ಮಸ್ತ್ ಎಡ್ಡೆ ಟೈಮ್ ಉಂಡು ನೀ ಎಡ್ಡೆ ಮಲ್ತ್ ಭಕ್ತಿ ಸೇವೆ ಎಡ್ಡೆ ಮಲ್ತ್ ಚಾಂಟಿಂಗ್ ಮಲ್ಪೆ ದಾದನ ಒಂಜಿ ಮೂಡ್ ಅಂಚಿಂಚಾಂಡ್ ಅಪ್ಪ ಹಿಂಗ್ ಬೊಡ್ಚಪ್ಪ ಇಂಕೊಂದು ಮಾತು ದಾಲ ಬೊಡ್ಚಿ ಕಂಟಾಲ ಒಂದುಂಡಂದೆ ನಮ ಪನ್ಪ ಅಂಚ ಮಲ್ಪರಿ ಇಚ್ಚಿ ಮುಲ್ಪ ಕೃಷ್ಣ ಪನ್ಪೆರ್ ಎಂಚ ಪಂಡ ದೃಢ ಮನಸ್ಸುಡು ನಮ್ಮ ಭಕ್ತಿ ಸೇವೆ ಮಲ್ಪಡ್ ದಾದಂಡಲ ಆವಡ್ ಎನ್ನ ಇಚ್ಛೆಗೋಸ್ಕರ ಯಾನ್ ಭಕ್ತಿ ಸೇವೆ ಮಲ್ಪುನ ಅತ್ ಕೃಷ್ಣ ಖುಷಿ ಅವಡನೆ ಯಾನ್ ಭಕ್ತಿ ಸೇವೆ ಮಲ್ಪುನ ನಮ ಎನ್ನುವ ಯಾನ್ ಎಡ್ಡೆ ಮಲ್ತ್ ಚಾಂಟಿಂಗ್ ಮಲ್ತುನ ಕೃಷ್ಣ ನನ ಎಂಕ್ ದತ್ತೋನ್ ಪೋಪೆರ್ ಅಂಚತ್ ಕೆಲವು ಸರ್ತಿ ಏತ್ ಚೈತನ್ಯ ಚರಿತಾಮೃತ ಪನ್ಪೆರ್ ಏತ್ ಸರ್ತಿಲ ಈ ಚಾಂಟಿಂಗ್ ಮಲ್ಪು ಆಂಡ ಅವು ಚಾಂಟಿಂಗ್ ಅವು ಜಪದಾದೊಂದು ಕೃಷ್ಣಗ್ ಶೋಕ್ ಆತುಜಿ ಕೃಷ್ಣ ಪನ್ಪೆರ್ ಇಂಚೆ ಚಾಂಟಿಂಗ್ ಅವು ಶೋಕ್ ಆಪುಜಿ ಅಂತ ಪಂಡ ಮಿಲಿಯನ್ಸ್ ಆಫ್ ಇಯರ್ಸ್ ಪಂಡ ಮಿಲಿಯನ್ಸ್ ಪಂಡ ಲಕ್ಷ ಜನ್ಮಗೆ ಎತ್ತೊಂಡಲ್ಲ ನಮ್ಮ ದೇವೇರ್ನಲ್ಪ ಪಿರಪೋಯರ ಆಪುಜಿ ಚಾಂಟಿಂಗ್ ನಮ್ಮ ಎಂಚ ಮಲ್ಪೊಡು ದೇವೇರ್ಗ್ ಖುಷಿ ಆಪೆಲೆಕ್ಕ ನಮ್ಮಕ್ ಮೆಷಿನ್ ಚಾಂಟಿಂಗ್ ಮಲ್ತಿಲಕ್ಕ ಅತ್ ಮೆಷಿನ್ ಲ ಚಾಂಟಿಂಗ್ ಮಲ್ಪರ ಸಾಧ್ಯ ಉಂಟು ಒಂಜಿ ಗಿಳಿಲ ಚಾಂಟಿಂಗ್ ಮಲ್ಪರ ಸಾಧ್ಯ ಹರೇ ಕೃಷ್ಣ ಅಂದ್ ಅವಲ ಪನೊಂದು ಅಂಡ್ ಡಿಫ್ರೆನ್ಸ್ ದಾತ ಭಾವ ದೇವೇರ್ಗ್ ನಮ್ಮ ಎಂಚ ಚಾಂಟಿಂಗ್ ಮಲ್ಪುವ ಅವು ದಟ್ ಇಸ್ ದ ಡಿಫ್ರೆನ್ಸ್ ಮತ್ತೆ ಕೃಷ್ಣ ಭಾವಗ್ರಾಹಿ ಜನಾರ್ದನ ಭಾವನ್ ಗ್ರಹಣೆ ಮಲ್ಪೇರ್ ಅಂಚಾದ ಏಸಾ ಮಂತ್ವಗತಂ ಪಾಪಂ ಜನನಾಂ ಪುಣ್ಯ ಕರ್ಮಣ ನಮ್ಮದಾದೊಂಜಿ ಪುಣ್ಯ ಮಲ್ದ ಮಾತೊಂಜಿ ಪಾಪ ಕರ್ಮ ಪೋಪುಂಡು ಮಾತೊಂಜಿ ಪಾಪ ಕರ್ಮ ಪೋದಾಯಿ ಬೊಕ್ಕ ಎಂಚ ಏಪ ಪುಣ್ಯ ಕರ್ಮ ಉಪ್ಪುಂಡು ಪುಣ್ಯ ಪಂಡ ಗೊತ್ತಾವಂದೆ ನಮ್ಮ ಪುಣ್ಯ ಕರ್ಮ ಮಲ್ದಿನಕ್ಲು ಕೆಲವರಿತ್ತಂಡ ದಾದಾಪುಂಡು ಅಕ್ಲೆಗ್ ದ್ವಂದ್ವ ಮೋಹ ನಿರ್ಮುಕ್ತ ಭಜಂತೆ ಮಾಂ ದೃಢಾಮೃತ ಅಪಗ ನಮ್ಮ ದೇವರಿಗೆ ದೃಢ ಮನಸ್ಸುಡು ಆಚರಣೆ ಮಲ್ಪೊಲಿ ಅಂಚಾದ those who know me as the supreme lord as the governing principle and the material manifestation who knows me as the one underlying all the demigods and
as the one sustaining all the sacrifices, can with steadfast mind understand and know me even at the time of death. And ఏరు దేవేరు అజానంతో ఒక ಅಜ್ಜ ಅಮರ ಅಂದ ಏರೆ ಗೊತ್ತಾಪುಂಡ ದೇವೇರಿ ಏತ್ ಮಲ್ಲ ಅಂದ ಏರೆ ಗೊತ್ತಾಪುಂಡ ಈವನ್ ಅಟ್ ದ ಟೈಮ್ ಆಫ್ ಡೆತ್. ಎಂಕ್ ಒಂಜಿ 2-3 ದಿನದ ಶೀತ ಬರ್ತಂಡು, ಜೋರ್ ಹೈ ಫೀವರ್ ಲೆಕ್ಕ, ಒಕ್ಕ ತರ ಜೋರ್ ಬೇನೆ ಅಂಡ್ ಅಪ್ಪಗನೆ ಕೃಷ್ಣನ ನೆನಪು, ಕೃಷ್ಣನ ಜಪ ಮಲ್ಪರ ಆತ್ ಬಂಗ ಅಂಡ್ ಎಂಕ್ ನಮ್ಮ ಸೈಪುನಾಗ ಎಂಚೊಪ್ಪು ಸಿಚುವೇಶನ್. ഞാൻ ജസ്റ്റ് എന്നൊന്നിത്ത ഞാൻ ബെഡ് ಇಂಚ ಈತ್ ನರಳೊಂದುಲ್ಲ ಒಂಜಿ ಸೈಪುನಾಗ ಎನ್ನ ಅವಸ್ಥೆ ಅದಾದು ಅವು ಅವಸ್ಥೆ ಯಾನ್ ಕೃಷ್ಣನ್ ಎಂಚ ನೆನಪ್ ಮಲ್ಪುನು. ಜಸ್ಟ್ ಇಮ್ಯಾಜಿನ್ ಮಲ್ಪುಲೆ ಆತ್ ಈಸಿ ಇಜ್ಜಿ ನಮ್ಮ ಎನ್ನುವ ಓ ಕೃಷ್ಣನ ಸೈಪುನಾಗ ನೆನಪ್ ಮಲ್ತುಂಡ ಯಾವಯ್ಯ ಇತ್ತ ನಾವ ಜಪ ಮಲ್ಪುವ ಮಷಿನ್ ಚಾಂಟಿಂಗ್ ಮಲ್ತಿಲಕ ನಮದ ಚಾಂಟಿಂಗ್ ಮಲ್ಪು. ನೋ, ದಟ್ ವೋಂಟ್ ಹೆಲ್ಪ್. ಅಂಚ ಮಲ್ತುಂಡ ಆತ್ ಹೆಲ್ಪ್ ಆಪುಚಿ. ಕೃಷ್ಣ ಅವು ಚಾಂಟಿಂಗ್ ತೂದು ಖುಷಿ ಆವೋಡು. ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಬಂತೆ ನಮ್ಮ ಡಿವೋಷನಲ್ ಸರ್ವಿಸ್, ನಮ್ಮ ಭಕ್ತಿ ಸೇವೆ ನಮ್ಮ ಕೃಷ್ಣನ್ ಲೆಪ್ಪುನತ್ ನಮ್ಮ ಭಕ್ತಿ ಸೇವೆ ತೂದು ಕೃಷ್ಣ ನಮ್ಮನ್ ಲೆಪ್ಪೊಡ್ಗೆ ಅಂಚ ಭಕ್ತಿ ಸೇವೆ ಮಲ್ತನ ಮಾತ್ರ ಸೈಪುನ ಟೈಮ್ ಇಡು ಕೃಷ್ಣ ಮರ್ರೆ ಸಾಧ್ಯ ಉಂಡು. ನಿಜೆಂಡ ಆತ್ ಈಸಿ ಇಚ್ಚಿ ಇತ್ತನೆ ನಮಕ್ ಕೃಷ್ಣ ಒಂಜಿ ಚೂರ್ ಪ್ರಾಬ್ಲಮ್ ತಾಗಂಡ ಕೃಷ್ಣನ ನೆನಪ್ ಬರ್ಪುಜಿ. ಬೊಕ ಸೈಪುನ ಟೈಮ್ಗ್ ಥೌಸಂಡ್ಸ್ ಆಫ್ ಸ್ಕಾರ್ಪಿಯನ್ಸ್ ಒಂಜಿ ಸಾರ ಸ್ಕಾರ್ಪಿಯನ್ಸ್ ಚೇಳುದಾದೊಂಡ ಅವು ಒರನೆ ಕಚ್ಚುಂಡ ದಾದಾಪು ಚುಚ್ಚುಂಡ ಆತ್ ಒಂಜಿ ಬೇನೆ ಆಪುಂಡಿಗೆ ಸೈಪುನಾಗ. ಅವು ಬೇನೆಡ್ ನಮ್ಮ ಎಂಚ ದೇವರ ನೆನಪ್ ಮಲ್ಪೆರ ಆಪುಂಡು. ಓಲ್ಡ್ ಏಜ್ ನಮ್ಮ ಒಂಜಿ 80-90 ಇಯರ್ಸ್ ಆನಂಗ ನಮ್ಮ ಲಿವರ್ ಇಜ್ಜಿ, ಲಿವರ್ ಕೆಲಸ ಮಲ್ತಂದಿಜ್ಜಿ, ಡಯಾಬಿಟೀಸ್ ಉಂಡು, BP ಉಂಡು, ಐತ ಬೊಕ್ಕ ಹಾರ್ಟ್ ಟ್ರಾನ್ಸ್ಪ್ಲಾಂಟ್ ಆವೊಂದುಂಡು, ಬೊಕ್ಕ ಕಿಡ್ನಿ ಟ್ರಾನ್ಸ್ಪ್ಲಾಂಟ್ ಉಂಡು, ಬೊಕ್ಕ ಇಂಚಿನ ಕಣ್ಣು ತೋಜೊಂದಿಜ್ಜಿ, ಬಾಯಿ ಬರೊಂದಿಜ್ಜಿ, ಕಫ ಉಂಡು ಫುಲ್, ಕಣ್ಣುಡು ಮಂದ್ ಮಂದ್ ಆವೊಂದುಂಡು, ದಾಲ ಗೊತ್ತಾವೊಂದಿಜ್ಜಿ, 4 ಜನ ಬೋರ್ಡ್ ಎಂಕ್ ಪತ್ತೆರೆ. ಆ ಟೈಮ್ ಯಾನ್ ದೇವರನ್ ಎಂಚ ನೆನಪ್ ಮಲ್ಪುನು. ಜಸ್ಟ್ ಥಿಂಕ್ ಮಲ್ಪುನು ಎಂಚ ನೆನಪ್ ಮಲ್ಪುವರ ಆತ್ ಈಸಿ ಇಜ್ಜಿ ದೇವರನ್ ನೆನಪ್ ಮಲ್ಪರ. ಅಂಚಾದ್ ಕೃಷ್ಣ ದಾದ ಪನೊಂದುಲ್ಲೆರ್ ಇತ್ತಿನ ಟೈಮ್ ದಾದೊಂಡು ಅವು ದೇವರನ್ ಎಂಚ ಅರ್ಥ ಮಲ್ಪೊಲಿ ಅಂದ ಟೈಮ್ ಗೆತ್ತೊನ್ಲೆ ಪುಸ್ತಕ ನೂದ್ಲೆ ದೇವರನ ಬಗ್ಗೆ ಚಾಂಟಿಂಗ್ ಮಲ್ಪುಲೆ, ಶ್ರದ್ಧೆ ಹಿಡ್ದು ಚಾಂಟಿಂಗ್ ಮಲ್ಪುಲೆ. ನಮಕ್ ಅವ್ ಸಿಚುವೇಶನ್ ಬರ್ಪುಂಡ ಇಜ್ಜೆ ಇತ್ತೇನೆ ಒಂಜಿ ಸೆಕೆಂಡ್ ಆಯ್ ಬೊಕ್ಕ ನಮ್ಮ ಸೈಪನ ನಮಗ್ ಗೊತ್ತುಚಿ, ವಿ ಡೋಂಟ್ ನೋ. ಅಂಚಾದ್ ಎಟ್ ದ ಟೈಮ್ ಆಫ್ ಡೆತ್ ನಮ್ಮ ಎಂಚ ದೇವೇರೆಗ್ ಸ್ಮರಣೆ ಮಲ್ಪೊಲಿ. ಇವನ್ ಎಲ್ಲದ ಚಾಪ್ಟರ್ ದಾದೊಂಡು 2 ಚಾಪ್ಟರ್ ಫುಲ್ ಪ್ರಯಾಣ ಕಾಲೆ ಪಂಡ ಸೈಪುನ ಟೈಮ್ ಎಂಚ ಒಂಜಿ ದೇವರ ನೆನಪ್ ಮಲ್ಪುನ ಅಂದ್ ಫುಲ್ ಚಾಪ್ಟರ್ ಅವನ್ನೇ ಪನ್ನೊಂದುಂಡು 8th ಚಾಪ್ಟರ್. ಅಂಚಾದ್ ಡೆಫಿನೆಟ್ಲಿ ಅಂದ್ ನಮಗ್ ಗೊತ್ತಾವಡು. ನಮ್ಮ ಗೋಲ್ ಆಫ್ ಲೈಫ್ ದಾದ ಕೃಷ್ಣ ನೆನಪ್ ಮಲ್ಪುನ, ಕೃಷ್ಣನ ಭಕ್ತಿ ಸೇವೆನ್ ಮಲ್ಪೊಡು ಅವೇನ್ ನಮ್ಮ ದಿನೋಲೆ ನೆನಪ್ ಮಲ್ಪೊಡು. ಅಂಚಾದ್ ಫಸ್ಟ್ ಗೆ ನಮಕ್ ದೇವರನ ಒಂಜಿ ತತ್ವ ಗ್ಲೋರೀಸ್ ಗೊತ್ತಂಡ ಐತ ಬೊಕ್ಕ ಪ್ರಕೃತಿ ವಿದ್ಯೆ ಪರಂಪಂಡ ಒಂದು ಪ್ರಕೃತಿ ಅಪರಾಶಕ್ತಿ ಬೊಕ್ಕ ಪರಾಶಕ್ತಿದ ಬಗ್ಗೆ ಗೊತ್ತಾಂಡ ಬೊಕ್ಕ 4 ಟೈಪ್ ದ ಸುಕೃತಿನ ಬೊಕ್ಕ ದುಷ್ಕೃತಿನ ಗೊತ್ತಾಂಡ ಏರ್ ಮಾತ ದೇವರೆಗ್ ಸರೆಂಡರ್ ಮಲ್ಪೇರ್, ಏರ್ ಮಾತ ದೇವರೆಗ್ ಸರೆಂಡರ್ ಮಲ್ಪುಜೇರ್ ಅಂದ. ಐತ ಬೊಕ್ಕ ಅವ್ಯಕ್ತ ಸ್ವರೂಪದಕ್ಲೆ ಎಂಚ ಉಪ್ಪೇರ್ ಅಂದ್ ಬೊಕ್ಕ ನಮ್ಮ ಎಂಚ ದೃಢ ಮನಸ್ಸಡ್ ದೇವರನ್ನ ನೆನಪು ದೀವೊಡು ಅಂದ್ ಅವಲ ಒಂದು ಚಾಪ್ಟರ್ ಗೊತ್ತಾಂಡ್. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತರೆಗ್ಲ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. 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 ಹರೇ ಕೃಷ್ಣ. ಎಸ್, ನಮ್ಮ ಒಂಜಿ ರೌಂಡ್ ಇತ್ತ ಚಾಂಟಿಂಗ್ ಮಲ್ಪುವ ಆಯ್ತ ಬೊಕ್ಕ ಎಂಡ್ ಮಲ್ಪುವ ಕ್ಲಾಸ್. ಹರೇ ಕೃಷ್ಣ ಹರೇ ಕೃಷ್ಣ. ಒಂದ್ ನಿಮಿಷ ಶೇರ್ ಮಲ್ಪ.
Hare Ram, Hare Ram, Ram Ram, Hare Krishna, Krishna Krishna, Hare Ram, Hare Ram, Ram Ram, Hare Krishna, Krishna Krishna, Hare Ram, Hare Ram, Ram Ram, Hare Krishna, Hare Krishna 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 Hare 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 Ram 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 Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare Hare
Hare Krishna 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 Hare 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 Ram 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 Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna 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 Hare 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 Ram Hare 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 Krishna Krishna
कृष्ण हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम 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 हरे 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 कृष्ण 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 हरे हरे राम राम हरे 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 कृष्ण मातरिद्ना थैंक यू वंश कल्पतरुभ्यश्च कृपासिन्धुभ्यश्च पतितानां पावनेभ्यो वैष्णवेभ्यो नमो नमः अनंत कोटि वैष्णववृंद की जय श्री प्रभुपाद की जय हरे कृष्ण हरे कृष्ण माता जी हरे कृष्ण माता जी।